ಬೆರ್ಮೆದ ಬಗ್ಗೆ ಕಾರ್ಯಕ್ರಮ ಸನ್ಮಾನ ಕಾರ್ಯಕ್ರಮ ಮಾತಾ ಕಾರ್ಯಕ್ರಮ ಎಲ್ಲ ಮಾತಾ ಕಾರ್ಯಕ್ರಮ ಆರೋಗ್ಯ ಆಯುಷ್ಯ ಮಾತಾ ಕಾರ್ಯಕ್ರಮ ಯಶಸ್ವಿಯಾಗಿ ಇದೇ ಬರುವ ಜುಲೈ 12ನೇ ತಾರೀಕು ಶನಿವಾರ ಪುತ್ತೂರಿನಲ್ಲಿ ಪುತ್ತೂರು ಬಂಟರ ಸಂಘದ ವತಿಯಿಂದ ನಾವು ಪುತ್ತೂರು ಬಂಟರ ಸಾಧಕ ಬಂಟರ ಬೆರ್ಮೆದ ಬಂಟರು ಎನ್ನುವ ಶೀರ್ಷಿಕೆ ಅಡಿಯಲ್ಲಿ ಬಂಟರು ಸಾಧಕರು ನಾಯಕರು ಸಂಘಟಕರು ಈ ರೀತಿಯಲ್ಲಿ ವಿವಿಧ ಕ್ಷೇತ್ರಗಳಲ್ಲಿ ಅವರದ್ದೇ ಆದ ವಿಶಿಷ್ಟ ಸೇವೆಗಳನ್ನು ಸಲ್ಲಿಸುತ್ತಿರುವಂಥ ಬಂಟರನ್ನು ಗುರುತಿಸುವಂಥ ಒಂದು ವಿಶೇಷವಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. 12ನೇ ತಾರೀಕಿಗೆ ಪುತ್ತೂರು ತಾಲೂಕಿನಾದ್ಯಂತದ ಎಲ್ಲ ಈಗಾಗಲೇ ನೂತನವಾಗಿ ಆಯ್ಕೆಗೊಂಡಿರುವಂಥ ಸಹಕಾರಿ ಸಂಘದ ಸದಸ್ಯರುಗಳು, ಅದೇ ರೀತಿ ನೂತನವಾಗಿ ಆಯ್ಕೆಗೊಂಡಿರುವಂಥ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘದ ಸದಸ್ಯರುಗಳು ಮತ್ತು ಅಧ್ಯಕ್ಷರುಗಳು, ಅದೇ ರೀತಿ ನಮ್ಮ ವಿವಿಧ ದೇವಸ್ಥಾನಗಳು ಪುತ್ತೂರು ತಾಲೂಕಿನಾದ್ಯಂತ ಇರುವಂಥ ವಿವಿಧ ದೇವಸ್ಥಾನಗಳ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮತ್ತು ಅದರಲ್ಲಿ ಸದಸ್ಯರಾಗಿರುವಂಥವರು ಮತ್ತು ಸರ್ಕಾರದ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ನಾಮನಿರ್ದೇಶನಗೊಂಡಿರುವಂಥ ಬಂಟ ಸಾಧಕರು, ಇದೇ ರೀತಿಯಲ್ಲಿ ನಮ್ಮ ವಿದ್ಯಾರ್ಥಿಗಳಿಗೆ ಬಂಟ ಸಮಾಜದ ವಿದ್ಯಾರ್ಥಿಗಳಿಗೆ ಬಂಟ ಸಮಾಜದ ವತಿಯಿಂದ ವಿದ್ಯಾನಿಧಿ ಅಡಿಯಲ್ಲಿ ವಿಶೇಷವಾಗಿ ಅವರಿಗೆ ವಿದ್ಯಾರ್ಥಿ ವೇತನವನ್ನು ಒದಗಿಸ್ತೇವೆ ಮತ್ತು ಸಾಧಕ ವಿದ್ಯಾರ್ಥಿಗಳು 90% ಹೆಚ್ಚು ಅಂಕ ಪಡೆದಂಥ ಸಾಧಕ ವಿದ್ಯಾರ್ಥಿಗಳನ್ನು ಗುರುತಿಸುವಂಥ ಗೌರವಿಸುವಂಥ ಒಂದು ವಿಶೇಷವಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಈ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಇವತ್ತು ಸೀಮೆ ದೇವರಾದ ಶ್ರೀ ಮಾಲಿಂಗೇಶ್ವರ ದೇವರಿಗೆ ಅರ್ಪಿಸುವುದರ ಮೂಲಕ ದೇವರ ಅನುಗ್ರಹವನ್ನು ಪಡೆದುಕೊಂಡು ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗುವ ನಿಟ್ಟಿನಲ್ಲಿ ನಾವು ಕಾರ್ಯಗತ ಆಗ್ತಾ ಇದ್ದೇವೆ. ಇದಕ್ಕೆ ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರಾದಂಥ CA ಅಶೋಕ್ ಶೆಟ್ಟಿಯವರು ಈ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ನೆರವೇರಿಸಲಿಕ್ಕಿದ್ದಾರೆ. ಅದೇ ರೀತಿ ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಇದರ ಅಧ್ಯಕ್ಷರಾದಂಥ ಅಜಿತ್ ಕುಮಾರ್ ರೈ ಮಾಲಾಡಿಯವರು ಈ ಕಾರ್ಯಕ್ರಮದಲ್ಲಿ ನಮ್ಮೆಲ್ಲ ಸಾಧಕರನ್ನು ಸನ್ಮಾನಿಸಲಿದ್ದಾರೆ. ಅದೇ ರೀತಿ ನಮ್ಮ ವಿದ್ಯಾರ್ಥಿಗಳು ಅವರಿಗೆ ವಿದ್ಯಾರ್ಥಿ ವೇತನ ಮತ್ತು ಅವರಿಗೆ ಗೌರವವನ್ನು ಅವರನ್ನು ಅಭಿನಂದಿಸುವಂಥ ಕಾರ್ಯಕ್ರಮವನ್ನು ಪುತ್ತೂರಿನ ಜನಪ್ರಿಯ ಶಾಸಕರಾದಂಥ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈ ಅವರು ಈ ಒಂದು ಕಾರ್ಯವನ್ನು ನಡೆಸಿಕೊಡಲಿಕ್ಕಿದ್ದಾರೆ. ಮತ್ತು ಬೆಂಗಳೂರು ಬಂಟ ಸಂಘದ ವಿದ್ಯಾರ್ಥಿ ವೇತನ ಮತ್ತು ಪ್ರಶಸ್ತಿಯ ಅಧ್ಯಕ್ಷರಾದಂಥ ಉಮೇಶ್ ಕುಮಾರ್ ಶೆಟ್ಟಿಯವರು ಈ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿರ್ತಾರೆ. ಮತ್ತು ಹತ್ತಿರದ ಬಂಟ್ವಾಳ ತಾಲೂಕಿನ ಬಂಟರ ಸಂಘದ ಅಧ್ಯಕ್ಷರಾದಂಥ ರಂಗೋಲಿ ಚಂದ್ರಹಾಸ್ ರೈ ಅವರು ಈ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳು. ಅದೇ ರೀತಿ ಬೆಂಗಳೂರು ಬಂಟರ ಸಂಘದ ಜತೆ ಕಾರ್ಯದರ್ಶಿಗಳಾದಂಥ ಜಯಶ್ರೀ ಮೇಡಮ್ ಅವರು ಈ ಕಾರ್ಯಕ್ರಮದಲ್ಲಿ ಇದ್ದು, ಹಾಗೂ ನಮ್ಮ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರುಗಳು, ಬಂಟರ ಸಂಘದ ಹಿರಿಯರುಗಳು ಮತ್ತು ಎಲ್ಲ ವಿವಿಧ ಘಟಕಗಳ ಅಧ್ಯಕ್ಷರುಗಳು ಮತ್ತು ನಮ್ಮ ಪದಾಧಿಕಾರಿಗಳು ಮತ್ತು ಇಡೀ ಬಂಟ ಸಮಾಜದ ಎಲ್ಲರೂ ಇದ್ದು ಒಂದು ವಿಶೇಷವಾದ ಕಾರ್ಯಕ್ರಮವನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ. ಈ ಒಂದು ಕಾರ್ಯಕ್ರಮಕ್ಕೆ ಇಡೀ ಬಂಟ ಸಮಾಜದ ಎಲ್ಲರೂ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿ ಈ ಕಾರ್ಯಕ್ರಮದಲ್ಲಿ ತಾವೆಲ್ಲರೂ ಇದ್ದು ಒಂದು ಸುಂದರವಾದ ಕಾರ್ಯಕ್ರಮವನ್ನು ಚೆನ್ನಾಗಿ ಗೊಳಿಸುವಲ್ಲಿ ನಿಮ್ಮೆಲ್ಲರ ಸಹಕಾರ ಇರಲಿ ಅಂತೇಳಿ ಪುತ್ತೂರು ಬಂಟರ ಸಂಘದ ಅಧ್ಯಕ್ಷನಾಗಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡು ಎಲ್ಲ ಕಾರ್ಯಕ್ರಮದಲ್ಲಿ ಕಾರ್ಯದರ್ಶಿಗಳಾದಂಥ ನಿತ್ಯಾನಂದ ಶೆಟ್ಟಿಯವರು, ಕೋಶಾಧಿಕಾರಿಗಳಾದಂಥ ಸಂತೋಷ್ ಶೆಟ್ಟಿಯವರು, ನಮ್ಮ ರವಿಪ್ರಸಾದ್ ಶೆಟ್ಟಿಯವರು ಮತ್ತಿತರರೆಲ್ಲ ಸೇರಿಕೊಂಡು ಈ ಕಾರ್ಯಕ್ರಮವನ್ನು ಅತ್ಯಂತ ಚೆಂದಗಾಣಿಸುವಲ್ಲಿ ತಮ್ಮೆಲ್ಲರ ಸಹಕಾರವನ್ನು ಕೇಳ್ತಾ ಇದ್ದೇವೆ. ಅಧ್ಯಕ್ಷರಾದ ಶ್ರೀ ಹೇಮನಾಥ ಶೆಟ್ಟಿಯನ್ನು ಪ್ರೀತಿಡು ಸ್ವಾಗತ ಮಂತ್ರದಲ್ಲಿ ಅವೇ ರೀತಿ ನಿಕಟಪೂರ್ವ ಅಧ್ಯಕ್ಷರಾಗಿನ ಶಶಿಕುಮಾರ್ ರೈ ಬಾಲ್ಯೂರ್ ಇವರೆಲ್ಲ ಪ್ರೀತಿಡು ಸ್ವಾಗತ ಮಂತ್ರದಲ್ಲಿ ಅವೇ ರೀತಿ ಸಹ ಸಂಚಾಲಕರಾಗಿನ ಸಾಜಾ ರಾಧಾಕೃಷ್ಣ ಅಳವೇರು ಇವರೆಲ್ಲ ಪ್ರೀತಿಡು ಸ್ವಾಗತ ಇವರೆಲ್ಲ
ಸ್ವಾಗತ. ಅದೇ ರೀತಿ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಮಾಜಿ ಅಧ್ಯಕ್ಷರಾದ ಗುಡಿಯಾರ್ ರಾಧಾಕೃಷ್ಣ ರೈಕ್ಲೇನು, ಅದೇ ರೀತಿ ದಯಾನಂದ ರೈಕ್ಲೇನು ಪ್ರೀತಿಗೆ ಸ್ವಾಗತ ಮತ್ತೊಂದು. ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಗೀತಾ ಮೋಹನ್ ರೈಕ್ಲೇನ ಪ್ರೀತಿಗೆ ಸ್ವಾಗತ ಮತ್ತೊಂದಿಲ್ಲ. ಅದೇ ರೀತಿ ಯುವ ಬಂಟರ ಸಂಘದ ಅಧ್ಯಕ್ಷರಾದ ಅಶೋಕುಮಾರ್ ರೈ ಮಾಡೋ ಇವರೆಲ್ಲ ಪ್ರೀತಿಗೆ ಸ್ವಾಗತ ಮತ್ತೊಂದಿಲ್ಲ. ಅದೇ ರೀತಿ ಉಪಸ್ಥಿತರಿರುವ ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರನ್ನು, ಅಂಚನೆ ತಾಲೂಕು ಸಮಿತಿಯ ಸದಸ್ಯರನ್ನು, ಅಂಚನೆ ಕೋಶಾಧಿಕಾರಿಯಾದ ಸಂತೋಷ್ ರೇಖೆಯನ್ನು ಪ್ರೀತಿಗೆ ಸ್ವಾಗತ ಮತ್ತೊಂದು ತುಂಬು ಕಾರ್ಯಕ್ರಮವನ್ನು ಅಧ್ಯಕ್ಷರನ್ನು ಗಣಪತಿ ಗೌರವ ಮುಖ್ಯಾನಂದ. ಇತ್ತೀಚಿನ ನಮ್ಮ ಪುತ್ತೂರು ಬಂಟರ ಸಂಘದ ಮಹತ ಪ್ರಮುಖತೆ ವಿಶೇಷವಾದ ನಮ್ಮ ಮಾಜಿ ಅಧ್ಯಕ್ಷರಾಯಿನ ಶಶಿಕುಮಾರ್ ಬಾಲೇಟರ, ಅಂಚನೆ ಮಾಜಿ ಅಧ್ಯಕ್ಷರಾಯಿನ ರಾಧಾಕೃಷ್ಣ ಗುಡಿಯಾರ್, ಮಾಜಿ ಅಧ್ಯಕ್ಷರಾಯಿನ ದಯಾನಂದ ರೈಕ್ಲೆ, ಅಂಜನೆ ಮಹಿಳಾ ಬಂಟ ಸಂಘದ ಯುವ ಬಂಟ ಅಶೋಕುಮಾರ್, ನಮ್ಮ ಬಂಟ ಸಂಘದ ಚಾಲಕರಾಯಿನ ರಾಜಾ ರಾಧಾಕೃಷ್ಣ ಆಳ್ವರೆ, ನಮ್ಮ ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ರೆ, ಕೋಶಾಧಿಕಾರಿ ಸಂತೋಷ್ ಶೆಟ್ರೆ, ಅಂಜನೆ ರೈಕ್ಲೆ, ಜಯಲಲಿತ ಭಂಡಾರಿ ಪುರಸ್ಕೃತ ಅಂಚ ಮಾತ ನಮ್ಮ ಸಂಘದ ಪದಾಧಿಕಾರಿ. ವಿಶೇಷವಾದ ನಮ್ಮ ಜುಲೈ 18ನೇ ತಾರೀಕಿಗೆ ಈ ವರ್ಷ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಮಾಡೋಣ. ನಮ್ಮ ಸಾಧಕರಿಗೆ ಕೂಡ ಸೆಪ್ಟೆಂಬರ್ ಫಸ್ಟ್ ವೀಕ್ ಮಲ್ಪಗ ಅದಾದ ಬಂಡ ಕರಿನ ವರ್ಷ ಮಲ್ತನಂಜಿನ ಕಾರ್ಯಕ್ರಮನು ಕೂಡ ರಡ್ನೇ ನೆಟ್ಟು ಮಲ್ಪಗ ಅದಾಯ ಬಂಡ ಮಾತ ಒಟ್ಟಿಗೆ ಮಲ್ಪನಾಗ ಅವು ಟೈಮ್ ಯಾರುಜಿ ಸಮಯ ಯಾರುಜಿ ಬಂದ ಉದ್ದೇಶ ಹೊಡೆದಾರ ಒಂಜಿ ರೀತಿದ ದುಂಬೆ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ಇನ್ನು ಪಾಡೋಂಡ ಇನಿ ಕಾಂಡೆ ಮಲಿಂಗೇಶ್ವರ ದೇವಸ್ಥಾನಕ್ಕೂ ಪೋತು ದೇವರನ್ನ ಅನುಗ್ರಹ ನಟ್ಟದು ಕಾಗಜಿನೆಲ್ಲ ದೀಡ್ದ ಇನ್ನು ಬಿಡುಗಡೆಗೆ ನಿಗ್ಲಿನ ಮಾತ ನಮ್ಮಲ್ಲೆತ್ತದ ವಿಶೇಷವಾದ ಪೆರ್ಮೆದ ಬಂಟೇರು ಪನ್ಪುಣ ಪುದರದ ಅಡಿಟ್ಟು ಈ ಒಂಜಿ ಕಾರ್ಯಕ್ರಮ ನಡಪುಂಡು. ನೆಟ್ಟು ನಮ್ಮ ಮಾತಿರಲ್ಲ ಪುತ್ತೂರು ಬಂಟರ ಸಂಘದ ಅಡಿಟ್ಟು ಬಂಟರ ಏನೇನು ಆಡವರ ಮಾತ್ರ ಸಂಘ, ಮಹಿಳಾ ಬಂಟ ಸಂಘ, ಯುವ ಬಂಟ ಸಂಘ ಅಂಚನೆ ನಮ್ಮ ಮಾತ ಸೇರೊಂದು ಈ ಒಂಜಿ ಕಾರ್ಯಕ್ರಮನು ನಮ್ಮ ಆಯೋಜನೆ ಮಲ್ತದ. ವಿಶೇಷವಾದ ಕಾರ್ಯಕ್ರಮದ ಉದ್ದೇಶದಾದ ಪಂಡ ಬಂಟೆರು ಸಾಧಕರು, ಸಂಘಟಕರು, ನಾಯಕತ್ವ ಇಪ್ಪಣಗಳು ಬಂಟೆರಿಗೆ ಸಮಾಜೋಡು ವಿಶಿಷ್ಟವಾಯಿನ ಒಂದು ಗೌರವ ಉಂಡು. ಅವು ಏಪಲ ಇನ್ನಿಂದತ್ತು ದುಂಬುಡ್ದೇ ಉಂಡು. ಆ ರೀತಿದು ನಮ್ಮ ದುಂಬು ಅಧ್ಯಕ್ಷರಾದಿತ್ತನ ಅಂಚಿನಾಗ್ಲು ಇವನ್ ಶಶಿಕುಮಾರ್ ರೈಕ್ಲು, ರಾಧಾಕೃಷ್ಣ ರೈಕ್ಲು, ಲಕ್ಷ್ಮೀನಾರಾಯಣ ಶೆಟ್ರು, ದಯಾನಂದ ರೈಕ್ಲು ಮಾತ ಹಿರಿಯಾಕ್ಲನಾಗ್ಲು ದುಂಬುದಾಗ್ಲು ಮಾತೆರ್ಲ ಆ ಬಂಟೆರ ಈ ಸಾಧಕರಿಗೆ ಆ ಗುರುತಿಸಾವಣ, ಗೌರವಿಸಾವಣ, ಅಗ್ಲೇನ ಲೆಪ್ಪುಣ, ಅಗ್ಲೆಗೊಂಜಿ ಅಕ್ಲನ ಮಹತ್ವವನ್ನು ತೆರಿಪಾವಣ ಕೆಲಸವನ್ನು ಮಲ್ತೊಂದು ಬತ್ತಲೆಕೊನೆ ಈ ವರ್ಷಲ ಆ ಒಂಜಿ ಕೆಲಸಗೂ ನಮ್ಮ ಕೈಪಾಡ್ದು ಸುರುಕಾದ ಮಾತ ದಯಪಂಡ ಬಂಟ ಸಮಾಜದಾದ ಮಲ್ತಂಡು ಬಂಟ ಸಮಾಜದಾದ ಕೆಲಸ ಮಲ್ತೊಂದಿಜ್ಜ ಅಥವಾ ಉಂಡ ನನ್ಪುಣ ರೀತಿಯಾದ ಚರ್ಚೆ ಲಾಪ ನಮ್ಮ ನೆಟ್ಟು ದಾಲ ಬೇತೆ ದಾಲ ಮಲ್ಲ ದಾಲ ಮಲ್ಪೆರ ಆಪುಜಿ ಅಂಡ ಈ ಇತ್ತಿನ ಬಂಟೆರ್ನಾಗ್ಲ ಒಂಜಿ ಮಹತ್ವನು ಆ ಸಾಧಕರೇನು ಗುರುತಿಸಾದು ಅಕ್ಲೇನು ಲೆಪ್ಪುಡಾದು ಅಕ್ಲೇನು ಒಂಜಿ ನಮ್ಮ ಸಮಾಜೋಡು ಈ ಬಂಟ ಸಮಾಜಗೂ ಏತು ಗೌರವ ಉಂಡು, ಬಂಟೆರು ಬಂಡ ಏತು ಗೌರವ ಉಂಡು, ಒಳೋಳು ಇಡೀ ಜಗತ್ತು ಒಳು ಪೊಂಡಲ್ಲ ಬಂಟೆರಿಗೆ ಒಂಜಿ ಗೌರವ ಮಾನ ಮರ್ಯಾದೆ ಹೆಚ್ಚಿಗೆ ಉಂಡು ಅಕ್ಲೆ ಮಾತ ರೀತಿಯ ಸಾಧನೆ ಮಲ್ತನಾಗ್ಲು ಬಣ್ಣ ವಿಚಾರದೊಟ್ಟಿಗೆ ಇನ್ನು ವಿಶೇಷವಾದ ಪುತ್ತೂರುಡು ಇನ್ನು ಇಂಚಿನ ಕರಿನ ಒಂಜಿ ಆಜಿ ಮೂಜಿ ತಿಂಗಳದ ಉಳಾಯ್ಡು ಸುಮಾರು ಸಹಕಾರಿ ಬ್ಯಾಂಕ್ದ ಚುನಾವಣೆ ನಡಪ ಅವು ಪಕ್ಷಾತೀತವಾಯಿನ ನಿಲೆಟ್ಟು ಏರು ಬಂಟೆ ಒಂಜಿ ಸಂಘ ಸಂಸ್ಥೆಡುಳ್ಳೆನ ಅಕ್ಲೇನು ಗುರುತಿಸಾವಣ ನಮ್ಮ ಜವಾಬ್ದಾರಿ. ಅಕ್ಲೆಗೆ ಆ ಸ್ಥಾನಮಾನೋಡು ಅಕ್ಲೆಗೆ ಅಲ್ಲೊಂಜಿ ನಾಯಕತ್ವ ಇಪ್ಪುಂಡು, ಅಕ್ಲೆಗೆ ಒಂಜಿ ಮಹತ್ವ ಇಪ್ಪುಂಡು. ಆ ನಿಟ್ಟಿಡು ಸುಮಾರು ಸಹಕಾರಿ ಸಂಘಲು ಚುನಾವಣೆ ಆಂಡು ಐಟು ನಮಗ್ಲು ಮಸ್ತ್ ಜನ ಬಂಟ್ರನಗ್ಲೆ ಐತೆ ಅಧ್ಯಕ್ಷರಾವಡು, ಸದಸ್ಯರಾವಡು, ನಾಯಕತ್ವ ವಹಿಸೋನಗ್ಲು ಬತ್ತದೇರು ಅಂಚನೆ ಪೇರು ಸೊಸೈಟಿ ಇಟ್ಲ ಈತೆ ಈ ಅವಧಿಡೆ ಚುನಾವಣೆಲ ಆತ. ಆ ಚುನಾವಣೆಡು ಮಸ್ತ್ ಜನ ಸುಮಾರು 93 ಮೂಜಿ ಪೇರ್ದ ಸೊಸೈಟಿಲಿ ನಮ್ಮ ಪುತ್ತೂರು ಬಂಟರ ಸಂಘದ ಅಡಿಟ್ ಬರ್ಪುಂಡು. ಸಾಧಾರಣ ಒಂಜಿ ಸೊಸೈಟಿ ಒರಿ ಕನಿಷ್ಠ ನನ್ನ ಕೆಲವು ದಿಕ್ಕಟ್ಟು 5 ಜನ ಉಳ್ಳೇರು. ಸುಮಾರು 103 ಜನ ಐತೆ ಅದು ನಂಗೆ ಬಜಿ ಪೇರು ಸೊಸೈಟಿಡು ಸದಸ್ಯರಾದ ಆಯ್ಕೆ ಆಯ್ನವು ನಮ್ಮ ಮಾಹಿತಿ ಸಂಗ್ರಹ ಮಾಡ್ತದ. ಅಂಚನೆ ಸುಮಾರು 46 ಜನ ಕೋಆಪರೇಟಿವ್ ಬ್ಯಾಂಕ್ಡ್ CA ಬ್ಯಾಂಕ್ಲೆಡ್ ಅಧ್ಯಕ್ಷರಾದ ಆಯ್ಕೆ ಆಯ್ನ ಅಂಚಿನ ಮಾಹಿತಿ ಪಟ್ಟಿ ನಮ್ಮ ಇತ್ಯಾದ ಸಂಗ್ರಹ ಮಾಡ್ತದ. ಅಂಚನೆ ದೇವಸ್ಥಾನಲಿಡು ಇತ್ತ ಹೊಸತ್ತಾದ ಸರ್ಕಾರ ಬದಲಾವಣೆ ಆದ 3 ವರ್ಷ ಅವಧಿ ಆಯ್ಬೆಟ್ಟಿಗೆ ದೇವಸ್ಥಾನಡು ವ್ಯವಸ್ಥಾಪನಾ ಸಮಿತಿಯಲ್ಲಿ ಹೊಸತ್ತಾಪ ಐಟೆಲ್ಲ ಹೆಚ್ಚಿಗೆ ಆದ ಬಂಟೆರೆ ಓಳು ತುಂಡಲ್ಲ ಬಂಟೆರ್ನ ನಾಯಕತ್ವ ಆಯ್ತ ಅಧ್ಯಕ್ಷರ ಆಪುಣ್ಣ ತನ್ನ ಒಂಜಿ ಐತದಾನೆಲ್ಲ ಪದಾಧಿಕಾರಿ ಆದಿಪ್ಪುಣವು ನಮ್ಮ ಗಮನ ಬತ್ತಿ ಪ್ರಕಾರಡು ಒಂಜಿ ಹೊಸ ವ್ಯವಸ್ಥೆದ ಒಳಗೆ ಹೊಸತ್ತಾಯಿನಾಗ್ಲಿಗೆ ಒಂಜಿ ಗೌರವಿಸಾವುಡು ಪಣ್ಪುಣ ನಿಟ್ಟಿಡು ಇನಿ ದೇವಸ್ಥಾನದ ಅಧ್ಯಕ್ಷರಾಯಿನಾಗ್ಲು
ಸದಸ್ಯರಾಯಿನಾಗಲಿ ಅಂಚನೆ ನಾಮನಿರ್ದೇಶನ ಸರ್ಕಾರ ಬದಲಾವಣೆ ಅನಾಗ ಶಾಸಕರ ಬದಲಾವಣೆ ಅನಾಗ ಹೊಸ ಜನಗಳಿಗೆ ಸರ್ಕಾರದ ಕೆಲವೊಂದು ಅವಕಾಶಗಳು ತಿಕ್ಕೊಂಡು ಮುಕ್ಳಿನ ಮಾತ ಒಟ್ಟಿಗೆ ಸೇರಿಸೋನೊಟ್ಟಿಗೆ ಸ್ಕಾಲರ್ಶಿಪ್ಪು ಸುಮಾರು ನಮ್ಮ ವಿದ್ಯಾನಿಧಿ ಇಟ್ಟು ಸುಮಾರು 1 ಲಕ್ಷ ಚಿಲ್ಲರೆ ನಮ್ಮ ದುಡ್ಡು ಇತ್ತಂಡು ಅಂಜನೆ ಬೆಂಗಳೂರು ಬಂಡ್ ಸಂಘದಗಳ ಸಂಪರ್ಕ ರಾಧಣ್ಯಲ ಪಾತೇರಿಯರು ನಮ್ಮ ಪಾತೇರ್ದಾನಾಗ ಅಲ್ಪದ ಬೆಂಗಳೂರದ ಬಂಟ್ ಸಂಘದ ಅಧ್ಯಕ್ಷರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಬರ್ಪೇರು ಬೊಕ್ಕ ಉಮೇಶ್ ಶೆಟ್ರಿಂದ ಈ ಸ್ಕಾಲರ್ಶಿಪ್ಗಳ ಬೊಕ್ಕ ಸನ್ಮಾನ ಸಮಿತಿಡು ಉಮೇಶ್ ಶೆಟ್ಟಿಂದ ಉಳ್ಳೇರು ಅರ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ಯಾಪಂಡ ಸ್ಕಾಲರ್ಶಿಪ್ ಕೊರ್ನಾಗ ಬೆಂಗಳೂರು ಬಂಡ್ ಸಂಘದೆಲ್ಲ ಪುತ್ತೂರ್ದೆಲ್ಲ ಒಟ್ಟಿಗೆ ಸೇರಿಸೋದು ಜೋಕ್ಲಿಗೆ ಕೊರ್ಕನ್ನು ಅನ್ಪಣ ಮಾಹಿತಿ ಪ್ರಕಾರ ಐಕ್ಲ ಈ ಸತಿ ನಮ್ಮ ಒಂಜಿ ಮಾರ್ಕ್ನ ಒಂತೆ ಹೆಚ್ಚಿಗೆ ಮಾಲ್ತು ಕೂಡ ವಾಪಸ್ 80% BPL ಅಂತ್ಯೋದಯಗಳಿಗೆ ಕೊರ್ಪಣ ಅಂತ್ಯೋದಯದಲ್ಲಿ 75% ಬೊಕ್ಕ 20% ಹೆಚ್ಚಿಗೆ ಮಾರ್ಕ್ ಇತ್ತನ ಜೋಕ್ಲಿಗಳ ನಮ್ಮ ಆಗ್ಲಿಗೆ ಸನ್ಮಾನ ಮಲ್ಪಣ ಆಗ್ಲಿಗೆ ಗೌರವಿಸಾವಿನ ಒಟ್ಟಿಗೆ ಕೆಲವೊಂದು ಪುತ್ತೂರದ ಬಂಟೇರ್ನಗಳು ಇನಿ ಬೇತೆ ಸಾಧನೆ ಮಲ್ತನಗಳು ನಮ್ಮ ಪುತ್ತೂರ್ದಾಗ್ಲ ಆದಿತ್ತದು ಮಾತೆರೆಲ್ಲ ನಂಗೆ ಆತನ ನಂಗೆ 100% ಪಣೀರ ಆಪುಜಿ 50% ಪಣೀರ ಆಪುಜಿ ಸಾಂದರ್ಭಿಕವಾದ ಇತ್ತ ಕೆಲವು ಏರು ನಂಗೆ ಒಂಜಿ ಸಾಧನೆ ಮಲ್ತನಗಳು ಪತ್ರಿಕೆಡ್ ಬರ್ಪುಣು ಆತನ ಏರೋ ಒಂಜಿ ಮಾಹಿತಿ ನಂಗೆ ತಿಕ್ಕನಗಳಿನ ಮಾತ್ರ ನಮ್ಮ ನೆಟ್ಟು ಗುರುತಿಸ ಒಂದು ಕೆಲವು ಸತಿ ಬರು ಅವು ಎಂಕ್ಲಿನ ಗುರುತಿಸ ಹಾಜರಿಂದ ಅವು ಸಾಧಾರಣ ಆದ ಪನೊಳಿ ಅಣ್ಣ ಮುಕ್ತವಾದ ನಮ್ಮ ಪಂಥ ಏರಾನ್ಲ ಇತ್ತಿನ ಪಣ್ಲೆ ನಮ್ಮ ನೆಟ್ಟು ಸೇರ್ಸವಣ್ಕ ಏರೆಲ್ಲ ಬುಡಿಯರ ಇಜ್ಜಿಂದು ಸುಲಾಬೋಡು ನಂಗೆ ಬೇಲೆ ಐತೆ ತಪ್ಪು ನಾಡ್ನು ಅಂಚ ಅಗ್ಲ ಮಲ್ತ ಜೇರು ಕೇಂಡ್ ಜೇರು ಪಂಡ್ ಜೇರು ನನ್ಪುಣವು ಇನ್ನು ನಮ್ಮ ತಪ್ಪಾರ ನಮ್ಮ ಸಾಧ್ಯ ಇಜ್ಜಿ ಆಂಡಲ ನಮ್ಮ ಪ್ರಯತ್ನ ನಮ್ಮ ಮಲ್ತದ ಮಾತಿರ ಓಪನ್ ಪಂತ ಏರಾನ್ಲ ಇತ್ತಿನ ಪಣ್ಲೆ ನಮಕ್ ನಮ್ಮ ಈ ಕಾರ್ಯಕ್ರಮದ ಉದ್ದೇಶನೇ ಬೇತದ ಆಲತ್ತು ಗೌಜಿ ಗಮ್ಮತ್ತು ಮಲ್ಪುಣ ಹತ್ತು ನಮ್ಮ ಬಂಟ ಸಾಧಕರೇನು ಒಂಜಿ ಗುರುತಿಸಾವಣ ಗೌರವಿಸಾವಣ ಅಗ್ಲಿಗೆ ಒಂಜಿ ಆಗ್ಲನ ಸಮಾಜದ ಆಗ್ಲನ ಗೌರವಗೂ ಸರಿಯಾಗಿನ ಗೌರವವನ್ನು ಸಮಾಜದ ಮೂಲಕ ಕೊರ್ಪುಣವೇ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶ ಐಟೈನಿ ಡಾಕ್ಟರ್ ವನಿತಾ ಶೆಟ್ಟಿ ಅನಿತನ ತಂಗಡಿ ಅಳ್ವಾಸಡ್ ಪ್ರಿನ್ಸಿಪಾಲ್ ಆತುಳ್ಳಾಳು BNOS ಬೊಕ್ಕ ಬೆಂಗಳೂರು ರಾಜೀವ್ ಗಾಂಧಿ ಯೂನಿವರ್ಸಿಟಿದ ಪ್ರಿನ್ಸಿಪಾಲ್ಸ್ ಅಸೋಸಿಯೇಷನ್ದ ಅಳು ಚೇರ್ಮನ್ ಆದ ಇದು ಇಂಚಿಪ ಅಳು ಎಲೆಕ್ಟ್ ಆತಾಳು ಅಂಚಾದ ಆಳು ಒಂಜಿ ಬೊಕ್ಕ ಅಂಚನೆ ಸುಶಾಂತ್ ರೈ ಬೆಳ್ಳಿಪಾಡಿಂದು ಅರ್ಲ ಮುರಾಣಿ ಒಂಜಿ ಡೈರೆಕ್ಟರ್ ಆದ ರೈಸ್ ಅಂಡ್ ನ್ಯೂಟ್ರಿಷನ್ ನಿನ್ನ ಒಂಜಿ ಡೈರೆಕ್ಟರ್ ಆದ ಎಲೆಕ್ಟ್ ಆತೇರು ಅವಲ ನಮ್ಮ ಪತ್ರಿಕೆಡು ತೂನಾಗ ಗೊತ್ತಾಂಡು ಅಂಚ ಆರೇನೊಂಜಿ ನಮ್ಮ ನೆಟ್ ಸೇರ್ಸಾ ಉಂಡ ಬೊಕ್ಕೊಂಜಿ ಲಯನ್ ಹರಿಪ್ರಸಾದ್ ರೈಂದು ಅರ್ ಉಡುಪಿ ನಮ್ಮ ಈ ಜಿಲ್ಲೆದ ಲಯನ್ಗೆ ಬರ್ಪುಜಿ ಉಡುಪಿ ಜಿಲ್ಲೆದ C317 ಸೀಡ್ ಆರ್ ಇತ್ತೆ ಮುರಾಣಿ ಎಲೆಕ್ಷನ್ ವಿನ್ ಆತೇರು ನಾ 2 ವರ್ಷ ಕರೀದು ಅವ್ರು ಗವರ್ನರ್ ಆಪಣ ಇತ್ತೆ ಸೆಕೆಂಡ್ VDJ ಅದು ಎಲೆಕ್ಟ್ ಆತೇರು ಅಂಚ ಆರೇನ 3 ಜನನು ಪ್ರಮುಖವಾದ ನಮ್ಮ ಒಂಜಿ ಸನ್ಮಾನ ಎತ್ತೊಂಡ ಅವೇ ರೀತಿಡು ನಮ್ಮ ಮಾಜಿ ಅಧ್ಯಕ್ಷರು ಶಶಿಕುಮಾರ್ ಬಾಲಿಯೊಟ್ಟು ಮೇರೆ ಇತ್ತೆ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಒಂಜಿ ನಿರ್ದೇಶಕರಾದ ನಂಗೆ ಮಾತೆರೆಗಳ ಪೆರ್ಮೆ ಕೊರ್ಪುನಂಚಿನ ಒಂಜಿ ರೀತಿದ ಇಡೀ ಜಿಲ್ಲೆ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಸಮೇತ ಒಂಜಿ ಸಹಕಾರಿ ರಂಗೋಡು ಮಲ್ಲ ಮಟ್ಟದ ಸಂಘಟಕ್ಕೆ ಅದು ಕೆಲಸ ಮಲ್ತೊಂದು ಇಪ್ಪುಣ ಒಂಜಿ ಖುಷಿ ಕೊರ್ಪುನೊಟ್ಟಿಗೆ ಕೂಡ ಆ ಸೊಸೈಟಿದ ಅಧ್ಯಕ್ಷರಲ್ಲ ಆಪುನೊಟ್ಟಿಗೆ ಸಹಕಾರಿ ಯೂನಿಯನ್ದ ಬಾರಿ ಮಲ್ಲ ಪ್ರಾಮುಖ್ಯವಾದ ಸಹಕಾರಿ ಯೂನಿಯನ್ ಪಂಡ ಇಡೀ ಸೊಸೈಟಿದ ಮಾತ ಸಹಕಾರಿನಾಗಲು ಒಟ್ಟಿಗೆ ಸೇರಿದ ಐತ ಒಂಜಿ ಸಂಘಟನೆ ಐತ ಅಧ್ಯಕ್ಷರಾಯಿನ ನಂಗೆ ಮಾತಿರಲ್ಲ ಬಾರಿ ಖುಷಿ ಕೊರ್ಪುನ ಕೆಲಸ ಅಂಚೆ ನಂಜಿ ಅಧ್ಯಕ್ಷರಲ್ಲ ಆತ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಆಯ್ಕೆ ಆತೇರಿ ಅರೆಲ್ಲ ನಮ್ಮ ಸಮಾಜ ಆ ದಿನ ತಾಣಿ ಗುರುತಿಸಾವಡು ಅನ್ಪುನ ರೀತಿಟ್ ಅರೆಲ್ಲ ನಮ್ಮ ಒಂಜಿ ಗುರುತಿಸಾವಣ ಸನ್ಮಾನಿಸಾವಣ ಕೆಲಸ ಅಂಚನೆ SB ಜಯರಾಮ್ ರೈಕ್ಲು ಆರು ಪೇರು ಸೊಸೈಟಿದ KMFದ ಜಿಲ್ಲೆದ ಉಪಾಧ್ಯಕ್ಷರಾದಿತ್ತೇರು ನಮ್ಮ KMFದ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಇತ್ತೆ ಯಾರು ಕೂಡ ನಿರ್ದೇಶಕರಾದ ಪುನಃ ಮುರಾಣಿ ಯಾರು ಆಯ್ಕೆ ಆತೇರು ಆರೇನು ಅಂಚನೆ ಮೇಗಿನ ಗೊತ್ತು ಶಿವನಾಥ್ ರೈ ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಒಂಜಿ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರಾತೇರು ಬೊಕ್ಕ ಬೇತೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಶ್ರೀನಿವಾಸ್ ರೈಕ್ಲು ಅಂಚನೆ ವಿದ್ಯಾಭ್ಯಾಸಡು ಈತ ಎಲ್ಲಂಜಿ ನಮ್ಮ ಮಲ್ಲ ಸಾಧನೆ ಮಲ್ಪನಾಗ ಮೆಡಲ್ ಕೊರ್ರೆ ಉಂಡು PUCಡ್ ಹೆಚ್ಚಿಗೆ ಅಂಕ ಪಡೆಯಿನಕ್ಲೆಗೆಲ್ಲ ಅಂಚನೆ SLCಡ್ ಅವು ಎಲ್ಲಂಜಿದ ಬೇತೆ ಎಲ್ಲಂಜಿದ ಪ್ರೋಗ್ರಾಮ್ಡು ಸೇರ್ಂಡು ಅಂಡ ಇತ್ತೆ ಅದು ನಂಗೆ ಇನಿ ಭುವನ್ ರೈ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕಲ್ನ ತಂಗಡಿನ ಮಗೆ ಭುವನ್ ರೈ ಮೆಗ್ಗೆನ ಮಗೆ JEಡ್ 99.5% ಮಾರ್ಕ್ ಪಡೆದು ಒಂಜಿ ಮಲ್ಲ ದಾಖಲೆ ನಿರ್ಮಾಣ ಮಾಡ್ತದೆ ಅಂಚಾದ ಆಯನ ಒಂಜಿ ಎಲ್ಲಂಜಿದ ಕಾರ್ಯಕ್ರಮಡು ಗೌರವಿಸಾರುಂಡು ಬೊಕ್ಕ ಮುರಾಣಿ ಈ ಕಾರ್ಯಕ್ರಮದ ಅಂದು ಆ ಒಂದು ಇಪ್ಪುಣ ಪೊರ್ತಿಗೆ ವೈಭವಿ ಶೆಟ್ಟಿ ಸಾರಿಯಬೀಡು ನಮ್ಮ ಬಾಬಾ ಪ್ರಕಾಶ್ನ ಮಗಳು ಅವಳ ಪತ್ರಿಕೆ ಎಡ್ತುವುದು ಗೊತ್ತಾಯ್ನ ತೂಯಿ ಬೆಟ್ಟಿಗೆ
ಅಲ್ಲ ಆಲ್ ಇಂಡಿಯಾ ನೆಟ್ ಒಂಜಿ ಬತ್ತದ ಕರ್ನಾಟಕಡು ಫಸ್ಟ್ ಅನ್ಪಣ ಒಂಜಿ ವಿಚಾರ ತೆರೆಯೊಣ್ಣಾಗ ಅಲ್ಲೆಲ್ಲ ಈ ಒಂಜಿ ಸನ್ಮಾನಡು ನಮ್ಮ ಸೇರ್ಸ ಉಂಡ ಬೊಕ್ಕೊಂಜಿ ನಮ್ಮ ಹೇಮಾ ಜಯರಾಮ್ ರೈಕಲ್ನ ಮಗಳು ಜ್ಞಾನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಡು ಆಳಿಗಳ ಸನ್ಮಾನ ಆಳಿನ ಗುರುತಿಸಲ್ಪಡ್ತಲ್ಲ ಆಳಿನ ಈತ ಜೋಕ್ಲೆನ ನಮ್ಮ ಜೋಕ್ಲೆನ್ಲ ಈ ಸಾಧಕರೆಲ್ಲ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಎಲ್ಲಂಜಿ ಜುಲೈ 16ನೇ ತಾರೀಕಿಗೆ ನಡಪೆರುಂಡು ನಮ್ಮ ಮಾತೆರ್ಲ ಒಟ್ಟುಗಾದು ಒಗ್ಗಟ್ಟಾದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆವಡು ಪಣಪುಣ ನಿಟ್ಟಿಡು ಐಕೆ ವಿಶೇಷವಾದ ಅತಿಥಿಯಾದ ಬೆಂಗಳೂರು ಬಂಡ್ ಸಂಘದ ಅಧ್ಯಕ್ಷರೇ ಬರ್ಪೇರು ಅಶೋಕ್ ಶೆಟ್ರು ಅಂಚನೆ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಈ ಮುಗ್ಲೆ ಮಾತ ಸಾಧಕರಿಗೆ ಸನ್ಮಾನ ಮಲ್ಪೇರ ಆರು ಬರ್ಪೇರು ಅಶೋಕ್ ರೈಕಲ್ ಪ್ರತಿಭಾ ಪುರಸ್ಕಾರನು ಕೊರ್ಪುಣವು ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ಜೋಕ್ಲೆ ಗೌರವ ಮಲ್ಪೇರು ಅಶೋಕ್ ರೈಕಲ್ ಬರ್ಪೇರು ಅಂಚನೆ ಬೆಂಗಳೂರು ಬಂಡ್ ಸಂಘದ ಉಮೇಶ್ ಕುಮಾರ್ ಶೆಟ್ರು ಬರ್ಪೇರು ಅಂಚನೆ ಕೈತಾಲ್ದ ರಂಗೋಲಿ ಬಂಟ್ವಾಳ ಬಂಡ್ ಸಂಘದ ಅಧ್ಯಕ್ಷರಾಯಿನ ಚಂದ್ರಾಜ್ ಶೆಟ್ರು ಬರ್ಪೇರು ಅಂಚನೆ ಬೆಂಗಳೂರು ಬಂಡ್ ಸಂಘದ ಮುರಾಣಿ 13 ಜೋಕ್ಲೆ ನಮ್ಮ ಪಿ ಯು ಸಿಡ್ ಆದ ಪಿ ಯು ಸಿಗೆ SLC ಆದ ಪಿ ಯು ಸಿಗೆ ಬೆಂಗಳೂರದ ಉಚಿತ ವಿದ್ಯಾಭ್ಯಾಸಗೂ ಸೇರ್ಸಾಯ ಇಟ್ಟು ರಾಧಣ್ಣೆಲ್ಲ ಮಸ್ತ್ ಹೆಲ್ಪ್ ಮಾಡ್ತೇರು ಜಯಶ್ರೀ ಶೆಟ್ಟಿಯಿಂದ ಆರು ಜೊತೆ ಕಾರ್ಯದರ್ಶಿ ಬೆಂಗಳೂರು ಬಂಡ್ ಸಂಘದ ಆರು ನೆನ್ನ ಉಸ್ತುವಾರಿಯಿಂದ ಎತ್ತೊಂದು ಆರ್ಲ ಅನುಸೂಯ ಶೆಟ್ರು 2 ಜನ ಭಾರಿ ಬೇಲೆ ಮಾಡ್ತಾರೆ ಅಂಚ ಅದು ಅನುಸೂಯ ಶೆಟ್ರೆಲ್ಲ ಎಲ್ಲಂಜಿದ ಈ ಕಾರ್ಯಕ್ರಮಡು ಉಪಸ್ಥಿತರಿಪ್ಪೇರು ಒಂದು ಬೊಕ್ಕ ಅಂಚನೆ ನಮ್ಮ ಮಾಜಿ ಅಧ್ಯಕ್ಷರನಗಲಿ ನಮ್ಮ ಮಹಿಳಾ ಸಂಘದ ಅಧ್ಯಕ್ಷರು ಮಾತೆರ್ಲ ಈ ಕಾರ್ಯಕ್ರಮಡು ವಿಶೇಷವಾದಿಪ್ಪೇರು ಬೊಕ್ಕ ಸವಣು ಸೀತಾರಾಮ್ ರೈಕಲ್ ಧ್ವಜಾರೋಹಣ ಮಲ್ಪೇರು ಕಾರ್ಯಕ್ರಮದ ಸುರೂತ ಐದು ಬೊಕ್ಕ ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರು ಚಾವಡಿದ ಮದಿಪುಡು ಮೂಳು ಪ್ರಾರಂಭಡು ಈ ಕಾರ್ಯಕ್ರಮ ಹಾಕೊಂಡು ಆ ಚಾವಡಿದ ಮದಿಪುಡು ಚಿಕ್ಕಪ್ಪ ನಾಯ್ಕರು ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮ ಒಟ್ಟುಡು ನಡಪುಡು ನೆನ್ನೆ ಯಾನ್ ನಿಗ್ಲೆಗೆ ನಮಗ್ಲೆ ಮಾತೆರೆಗಳಂದು ತೆರೆದು ಈ ಕಾರ್ಯಕ್ರಮಡು ನಿಖಲ ಮಾತೆರ್ನ ಪೂರ್ಣ ರೀತಿಯ ಸಹಕಾರ ಇತ್ತದು ಪೊರ್ಲುಡು ಈ ಕಾರ್ಯಕ್ರಮ ನಡಪಡು ಪಣ್ಪುಣ ನಿಂತಿದ್ದು ಈ ಒಂಜಿ ಮಾಹಿತಿನಿ ನಾನು ಮೂಲ ಕೊರಿಯೆ ಅಂಚಾದ ಐತ ಒಂಜಿ ಕಾಗಜಿದ ಬಿಡುಗಡೆನೆ ಇನಿ ವಿಶೇಷವಾದ ಈ ಚಾವಡಿಡೆ ಮಲ್ತದು ಒಂದೊಂದು ಎಡ್ಡೆ ರೀತಿದೆ ಬೊಕ್ಕ ಮಾತೆರೆಗಳ ಎಂಕ್ಲ ವೈಯಕ್ತಿಕವಾದ ಫೋನ್ ಮಲ್ಪ ಆಮಂತ್ರಣ ಪತ್ರಿಕೆ ಆಗ್ಲಿಗೆ ನಮ್ಮ ಕಡಪಡಾದ ಕೊರಪ ಮುಟ್ಟಾಯರ ಸಾಧ್ಯಜಿ ಅಂಚಾದ ಪೋಸ್ಟಡ್ ಕಡಪಡದು ಕೊರಪನ ಕೆಲಸನ ಮಲ್ಪ ಬೊಕ್ಕ ಫೋನ್ಡು ಕಾಂಟ್ಯಾಕ್ಟ್ ಮಲ್ಪ ಐನಾತ ಸದಸ್ಯರನ್ನು ಮಲ್ಪ ಸುಮಾರು 250 ಜನಕ್ಕೂ ಸನ್ಮಾನ ನಡಪುಂಡು ಸುಮಾರು ಮಲ್ಲ ಮಟ್ಟದ ಸನ್ಮಾನ 250 ಜನ ಬಂಟೆರೆಗೆ ಸನ್ಮಾನ ನಡಪುಂಡು ಅವತ್ತಂತೆ ವಿದ್ಯಾರ್ಥಿ ವೇತನ ಅಂಚಿಂಚಾದ 350 ಜನ ಕನಿಷ್ಠ ಫಲಾನುಭವಿನಿಗಳು ಪಂಡ ಸನ್ಮಾನ ಪಡೆಪುಣಗಳು ವಿದ್ಯಾರ್ಥಿ ವೇತನ ಪಡೆಪುಣಗಳು ಅನ್ನಾಗ 350 ಜನ ಅಕ್ಲೆ ಆಪೇರು ಆತ ಜನ ತೊಟ್ಟಿಗೆ ನಮ್ಮ ಸೇರಿನಾಗ ಸಾಧಾರಣ ಒಂಜಿ 750 ಜನ ಈ ಕಾರ್ಯಕ್ರಮಡು ಇಪ್ಪುನಂಚಿನ ಯೋಜನೆ ನಮ್ಮವು ದಯಪಂಡ ನಮ್ಮಲ್ಲಿ ಓಂಜಿ ಕಾರ್ಯಕ್ರಮ ಮಾಡ್ತಂಡ ಜನ ಸೇರ್ಸವಣ ನಮಕ್ಕೆ ಏಪಲ ತರಬೇತಿದ ಕಾರ್ಯಕ್ರಮ ಜನ ಇಂಚ ಸೇರ್ಪೇರ ನಮ್ಮ ಪೂರ ಮಲ್ಪುಗ ಜನ ಸೇರುಂಡ ಅಂಡ ಜನ ಸೇರ್ಸವಣ ಇಟ್ಟಿಡು ಜನ ಸೇರ್ರೆ ಬೋಡದಂದತ್ತು ನಮ್ಮ ಈ ರೀತಿದ ಪ್ರಯತ್ನ ಮಲ್ಪ ಮಾತೆರೆಗಳೈತೆ ನಮ್ಮಟ ಮಾಹಿತಿ ಸಂಗ್ರಹ ಆಯ್ನಿಟ್ಟು ಫೋನ್ ನಂಬರ್ಸ್ ಉಂಡು ಕಾಗಜಿನ ಕಡಪುಡಿಯರ ಆಪುಜಿ ಕಾಗಜಿತೆ ಹೆಚ್ಚಿಗೆ ಆತ ದುಂಬುದು ಒಲೆ ಕೊರ್ನಪುರ ಕಾಗಜಿ ಇಲ್ಲಲ್ಲಿ ಇಪ್ಪುಂಡು ಇಲ್ಲಡೆ ಏರಿಯಾಗಳ ಕಾಗಜಿ ಮುಟ್ಟುಜಿ ವಾಟ್ಸಪ್ ಗ್ರೂಪ್ಲೆಗೆ ಪಾಡ್ಪ ವೈಯಕ್ತಿಕವಾದ ಆಫೀಸ್ ಹಿಡಿದು ಫೋನ್ ಮಲ್ಪ ಬೊಕ್ಕ ಆಯ್ನಾತ ಕಾಗಜಿನ ಪೋಸ್ಟ್ ಮಲ್ಪ ಈತ ಅವೇ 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 ಅಂಚ ಪಣ್ಕ ಅಂಚಾದ ಕಾರ್ಯಕ್ರಮ ಈ ರೀತಿ ನಡಪುಂಡು ಒಟ್ಟುಡು ಈ ಕಾರ್ಯಕ್ರಮದ ಉದ್ದೇಶ ಮಹತ್ವದಾದ ಪಂಡ ಸನ್ಮಾನ ಒಟ್ಟು ಸನ್ಮಾನ ನೆಟ್ಟು ಭಾಷಣ ಒಂಜಿ ಗಂಟೆದ ಒಂದು ಅರ್ಧ ಗಂಟೆದ ಸುರೂಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಧ್ವಜಾರೋಹಣ ಆದ ಚಾವಡಿದ ಮದಿಪು ಆದ ಪೋಯ್ಲೆಕ್ಕನೆ 1/4 ಗಂಟೆದ ಮಾತ್ರ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೋಡಣೆ ಮಾಡ್ತಾ ದಯಪಂಡ ಸಭೆತ ಸನ್ಮಾನಗೆ ಹೆಚ್ಚಿಗೆ ಇಂಪಾರ್ಟೆನ್ಸ್ ಕೊಡ್ತಾ 10ಕ್ಕೆ ನಮ್ಮ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗೋಡು 1 ಗಂಟೆಗೆ ಮುಗಿಯೋಡು ದಯಪಂಡ ಈ ಜನ 2 ಗಂಟೆ ಲೇಟ್ ಆದನಾಗ ಒಣಸಿಗೆ ಲೇಟ್ ಆಪುಂಡು ಕಾರ್ಯಕ್ರಮದ ಒಂಜಿ ವ್ಯವಸ್ಥೆ ಸರಿ ಪೂಜಿ ಅಂಚಾದ ಇತ ಒಣಸಲು ಅಂಚನೆ ಒಂಜಿ ವಿಶೇಷವಾದ ಮಲ್ಲ ದಿಂಜ ಐಟಮ್ ಮಲ್ಪ ಅಂದೆ ಕಡಿಮೆ ಐಟಮ್ಡು ಪೊರ್ಲುದ ಒಣಸು ಮಲ್ಪೊಡು ಅನ್ಮ ತೀರ್ಮಾನ ಮಲ್ತದ ದಯಪಂಡ ಜನಕ್ಲಿಗೆ ಬಡವಗೂ ಒಣಸನ ಒಂದು ಎಡ್ಡೆ ರೀತಿಯ ಮಲ್ಪನ ತಂದು 25 ಐಟಮ್ ಮಲ್ತದ ಐಟದಲ್ಲ ಪುದರ ಪಡ್ಯಾರ ಆಪುಜಿ ಒಣ್ಮ ಇಟ್ಟಡು ಆ ರೀತಿದ ಯೋಚನೆ ಮಲ್ತದ ಅಂಚ ನಿಕ್ಲಿನ ಸಲಹೆ ದಾನಾಂಡ್ಲೈಕ್ ಸೂಚನೆ ದಾನಾಂಡ್ಲ ಇತ್ತಂಡ ಇನ್ನು ಮಾತ ಕೊರ್ದು ಒಟ್ಟುಡು ಈ ಕಾರ್ಯಕ್ರಮ ಪೊರ್ಲುಡು ನಡಪುಡು ಕೂಡ ಆಗಸ್ಟ್ ಸೆಪ್ಟೆಂಬರ್ ಪ್ರಥಮ ವಾರಡು ನಮ್ಮ 15 ಜನ ಸಾಧಕರಿಗೆ ಮಲ್ಲ ಮಟ್ಟದ ಸನ್ಮಾನ ಆರೌಂಡು ಆ ಸಾಧಕರನ್ನ ಸನ್ಮಾನದೊಟ್ಟು ನೆನ್ನು ಸೇರ್ಸಂಡ ಒಂದು ಪ್ರೋಗ್ರಾಮ್ ಹಾಳಾಪುಣ ಉದ್ದೇಶಕ್ಕೆ ಬಡಾದೆ
ನಮ್ಮ ಸುರುಕಾದ ಈ ಕಾರ್ಯಕ್ರಮನ ದೆತ್ತೊಂದ ಅಂಚ ಅದು ಈ ಕಾರ್ಯಕ್ರಮಲ ಪೊರ್ಲಾಪುನು ಎಲ್ಲಂಜಿದ ಕಾರ್ಯಕ್ರಮಲ ಬುಕ್ಕಲ ವಿಜೃಂಭಣೆದ ಆಪುಂಡು ಯಾಪಂಡ ಆ ಸಾಧಕರಿಂದ ಆ ವಿಶೇಷ ಕ್ಷೇತ್ರಡು 2 ಲಕ್ಷ ರೂಪಾಯಿ ಡೆಪಾಸಿಟ್ ದೀಡ್ದು ಮಲ್ಪುನಂಚಿನ ಸಮ್ಮಾನ ಅವು ಮಲ್ಲ ಮಟ್ಟದ ಆವಡು ದಯವಂಡ ಪ್ರತಿ ವರ್ಷಗೂ ಐ ಕೊಂಚ ಪೈಪೋಟಿ ಬರ್ಪುಂಡು ಏರೆಗೆ ಕೋರ್ಪುನ ಅಂಚ ಸಾಧಕರು ಹೆಚ್ಚೆಚ್ಚಿಗೆ ನಮ್ಮ ಸಮಾಜೋಡು ಆವಡು ಅನ್ಪುನ ಉದ್ದೇಶ ಹೊಡ್ತಾರ ಐಕೆ ಹೆಚ್ಚಿಗೆ ಮಹತ್ವ ಕೊರ್ನೇ ಇರ್ತಾರ ಅನಿ ಬುಕ್ಕ ಒಂಜಿ ಬಂಟ ಉದ್ಯಮಿನಿಗಳನ್ನ ಸಮಾವೇಶ ಮಲ್ಪುನ ಅಂತ ತೀರ್ಮಾನ ಮಾಡ್ತದ ಐತ ಒಟ್ಟಿಗೆ ಎಲ್ಲಂಜಿದ ಕಾರ್ಯಕ್ರಮಡು ಈ ರೀತಿ ನಮ್ಮ ಯೋಚನೆಗಳ ಐಕೆ ನಿಖಿಲ ಮಾತಿರ್ನೆಲ್ಲ ಮಾರ್ಗದರ್ಶನ ಸಲಹೆ ದನಗಳ ಅಭಿಪ್ರಾಯ ಇಂಚ ಮಲ್ಪೊಳಿ ಬಣ್ಣ ವಿಚಾರಲಿ ಇತ್ತಂಡ ಐಲ್ನ ಗೆತ್ತೊಂದು ನಮ್ಮ ಮುಂದುವರಿಯಪ್ಪ ಪಂಪನ ಪಾತ್ರನ ಪಣೊಂದು ಇನ್ನಿತ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡ್ತದ್ದು ಬುಕ್ಕ ನಮ್ಮ ಬಾಲೆಟ್ಟು ಶಶಿಕುಮಾರ್ ರೈಕ್ಲು ಅರ್ನ ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸಾಪೇರು ಬುಕ್ಕ ನಮ್ಮ ಪ್ರಮುಖರು ಅಗ್ಲಗಳ ಒಂದು ಅನಿಸಿಕೆಯನ್ನು ನಿನ್ನ ಬಗ್ಗೆ ವ್ಯಕ್ತಪಡಿಸಾದ ಈ ಕಾರ್ಯಕ್ರಮಕ್ಕೆ ಪೂರ್ಣ ಸಹಕಾರ ಕೊಡುವಂತ ಕೇನು ಬಲೆ ತಾಲೂಕು ನೆತ್ತ ಆರ್ಷೇಡ್ ನಡಪಣಂಚಿನ ಪೆರ್ಮೆದ ಬಂಟೇರು ಈ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮದ ಸಭಾಧ್ಯಕ್ಷರು ಬಂಟರ ಸಂಘದ ಅಧ್ಯಕ್ಷರು ಹಿರಿಯರು ಮಾರ್ಗದರ್ಶಕರು ಆಯ್ನಂಚಿನ ಹೇಮಂತ್ ಶೆಟ್ರೆ ಮಾಜಿ ಅಧ್ಯಕ್ಷರಾಯ್ನಂಚಿನ ಬೂಡಿಯಾರು ರಾಧಾಕೃಷ್ಣ ರೈಕ್ಲೆ ಅಂಚನೆ ಮಹಿಳಾ ಬಂಡ್ ಸಂಘದ ಅಧ್ಯಕ್ಷರೇ ಯುವ ಬಂಡ್ ಸಂಘದ ಅಧ್ಯಕ್ಷರೇ ಮಾಜಿ ಅಧ್ಯಕ್ಷರಾಯ್ನಂಚಿನ ಹಿರಿಯರು ಮಾರ್ಗದರ್ಶಕರಾಯ್ನಂಚಿನ ದಯಾನಂದ ರೈಕ್ಲೆ ಈ ಬಂಟರ ಸಂಘದ ಸಹ ಸಂಚಾಲಕರಾಯ್ನಂಚಿನ ಸಾಜ ರಾಧಾಕೃಷ್ಣ ಆಳ್ವರೆ ಕೋಶಾಧಿಕಾರಿಲೆ ಕಾರ್ಯದರ್ಶಿಲೆ ಸೇರಿದ ಮಾತ ಬಂಟರ ಸಂಘದ ಪದಾಧಿಕಾರಿನಕ್ಲೆ ವಿಶೇಷವಾದ ಸಂಚಾಲಕರೆಲ್ಲ ಬತ್ತಂದುಲ್ಲಿರು ದುರ್ಗಾಪ್ರಸಾದ್ ರೈಕ್ಲೆ ಪೆರ್ಮೆದ ಬಂಟೇರು ಈ ಕಾರ್ಯಕ್ರಮ ಎಲ್ಲಂಜಿ 12ನೇ ತಾರೀಕಿಗೆ ಈ ಬಂಟ್ರೆ ಭವನೋಡು ನಡಪೆರಂಡು ಈ ವಿಶೇಷವಾಯಿನ ಕಾರ್ಯಕ್ರಮ ಪೊರ್ಲುಡು ನಡಪಡು ಆ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ಇಪ್ಪಡು ಅಂಚನೆ ನಮ್ಮ ಮಾತ ಪುತ್ತೂರು ತಾಲೂಕದ ಬಂಟರ್ನಕ್ಲು ಸೇರಿದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಾಗ ಪನ್ಪುಣಂಚಿನ ಪಾತ್ರವನ್ನು ಪಂಡೊಂದು ಅವಕಾಶ ಹೊಂದಿಸೋಂದೆ ನರಡು ಪಾತ್ರನಂತ ಬಂಟರ ಸಂಘ ಪುತ್ತೂರು ತಾಲೂಕು ಆಯೋಜಿಸಿನ ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನೆತ್ತ ಅಧ್ಯಕ್ಷತೆ ವಹಿಸುವಂಚಿನ ಹೇಮನಾಥ್ ಶೆಟ್ರೆ ಅಂಚನೆ ವೇದಿಕೆಡಿತ್ತಿನ ಮಾತ ಹಿರಿಯ ಕಿರಿಯ ಬಂಧುಲೆ ದುಂಬು ಸೇರಿನಂಚಿನ ಮಾತ ಹಿರಿಯ ಕಿರಿಯ ಬಂಧುಲೆ ಖಂಡಿತವಾದಲ್ಲ ಭಾರಿ ಸಂತೋಷ ಆಗುದುಂಡು ದಯವಂಡ ಬಂಟೇರು ಒಂಜಿ ಸಾಧನೆ ಮಲ್ತರೇನು ಅಕ್ಲೆಗೆ ಒಂಜಿ ರೀತಿಲಿ ಅಕ್ಲೇನು ಗುರುತಿಸರದಂಡ ಅಕ್ಲೇನು ಒಂಜಿ ರೀತಿಲಿ ಲೆತ್ತದು ನಮ್ಮ ಒಂಜಿ ಅಕ್ಲೆಗೆ ಒಂಜಿ ಆತಿಥ್ಯನ ಕೊರುನಂದಾಂಡ ಆಕ್ಲು ದುಂಬುಲ ಬೇತೆ ಸಾಧನೆ ಮಲ್ಪೆರೆ ಖಂಡಿತ ಆಕ್ಲಿಗೆ ಒಂಜಿ ಪೂರ ಕಾಪುಂಡು ಮಲ್ಪನೆ ಬಗ್ಗೆ ಪಣ್ಯರ ಭಾರಿ ಇಚ್ಛೆ ಪಡೆಯೋದಿಲ್ಲ ಅಂಚನೆ ಈ ಸರ್ತಿದ ನಮ್ಮ ಅಧ್ಯಕ್ಷರಾಯ ಹೇಮನಾಥ್ ಶೆಟ್ಟರ್ನ ನೇತೃತ್ವಡು ಮೊನ್ನೆ ಬೆಂಗಳೂರು 13 ಜನ SLC ಆಯ್ನ ಜೋಕ್ಲಿನ 2 ವರ್ಷದ ಫ್ರೀ ಎಜುಕೇಷನ್ ಕೊರಲ್ಪ ಯಶಸ್ವಿ ಮಲ್ತಾರೆ ಐಕಾದ ಅವರಿಗೆ ಪ್ರಥಮವಾದ ಧನ್ಯವಾದ ಕೊರಿದ್ರೆ ಇಚ್ಛೆ ಪಡೆಯೋದಿಲ್ಲ ದಯಪಂಡ ಒಂದು ಬಾರಿ ನಂಗೆ ಇನಿ ಒಂಜಿ ಬಡ ಕುಟುಂಬ ಅಂದತ್ತು ಒಂಜಿ ವಿದ್ಯೆಗೆ ವಂಚಿತರ ಪಂಚಿನ ಒಂಜಿ ಸಂದರ್ಭ ಇತ್ತು ಪಂಚಿನ ಕುಟುಂಬಲೆಗೆ ನಮ್ಮ ವಿದ್ಯಾದಾನ ಮಲ್ತರಂದ ಆ ಕುಟುಂಬ ಭಾರಿ ಬೇಕ ಒಂಜಿ ಸಮಾಜಡು ಒಂಜಿ ಮುಂಚೂಣಿಡಿ ಬರ್ಪಡು ಮಾಡ್ಬಿಡಿಗೆ ಖಂಡಿತವಾದಲ್ಲ ಒಂಜಿ ಉದಾಹರಣೆ ಮೊನ್ನೆ ಎಂಕಲ್ ಅಲ್ಪ ನಮ್ಮ ಕರಿಸತ್ಯದ ನೆಟ್ಟು ಒಂಜಿ MBBS ಒಂಜಿ ವೈದ್ಯಕೀಯ ಮಲ್ತರ ಒಂಜಿ ಹುಡುಗನ ಆಯನ ಅಪ್ಪೆಲ್ಲ ಆಯೆಲ್ಲ ಬಂದಾಗ ಅಲ್ಪ ಕೇಂದಾಗ ಎಂಕಲ್ನ ಪಂಡೇರು ಅಣ್ಣ MBA ಎಂಕಲ್ನ ಕುಟುಂಬಡು ಫಸ್ಟ್ ವೈದ್ಯ ಅದು ಇನ್ನು ಗುರುತಿಸದಿ ಅಣ್ಣ MBA ವೈದ್ಯ ಅದು 3ನೇ ವರ್ಷ ಆವಡುದಂಡ ಪಿನರ್ 2 ಜನನು ವೈದ್ಯರು ನೆಕ್ಕ ಬಲ್ತದ ಅಕ್ಲು ಅರ್ಜಿ ಮಾಡಿದು ಐಟ್ ಯಶಸ್ವಿ ಆದ ಇತ್ತೆ ವಿದ್ಯೆ ಮಲ್ತೋದಿಲ್ಲ 5 ದುಃಖ ಮೇನ ಫೈನಲ್ ಇಯರ್ ಅನ್ನಕ ಕೂಡ 2 ಜನ ಅಂಚೆ ಎಂಕಲ್ನ ಕುಟುಂಬಡು 5 ವರ್ಷಡು 5 ಜನ ಡಾಕ್ಟರ್ ಅದು ಪಿದೈ ಬರ್ಪಣಂಚಿನ ಒಂಜಿ ಸುವರ್ಣ ಅವಕಾಶ ತೀಯರಿಗೆ ಭಾರಿ ಸಂತೋಷ ಪಡ್ಕೊಂಡು ಅವ್ರ ಅಪ್ಪನ ಒಂಜಿ ಮನಸ್ಸದ ಅಂತರಲ್ಲೋಡು ಪಂಡ ಪಾತ್ರಕ್ಕೆ ನಂಗೆ ಭಾರಿ ಸಂತೋಷ ಆಗ್ಬಿಡು ಅಂಚನೆ ಇನಿ ಈ 13 ಜೋಕುಲು ಇನಿ SLC ಎಡ್ಡೆ ಮಾರ್ಕ್ ಎತ್ತಿರದನ್ನ ದುಂಬದ ದಿನೊಟ್ಟಾಗಲಿ PUC ಒವ್ವೇ ಒಂಜಿ ಕೊರತೆ ಇದ್ದಂದರೆ ಆಗಲಿ ವಿದ್ಯಾಭ್ಯಾಸ ಫ್ರೀ ಆಪಣಂಚಿನ ವ್ಯವಸ್ಥೆ ಭಾರಿ ಸುಲಭ ಆಗುದುಂಡು ದಯವಂಡ ಇನಿ ಎಜುಕೇಷನ್ ಲೋನ್ ಕೊರ್ಪೊರೇಲ್ಲ ನಮ್ಮ ತೂವೊಂದುಲ್ಲು ಇನಿ PUC ಪಾಸ್ ಆದು ಇಂಜಿನಿಯರಿಂಗ್ ಡಾಕ್ಟರ್ ವೈಕ್ಕು ಪೋಡುಂದಲ್ಲ ಆಗ್ಲಿ ಏರ್ನ ಸಹಕಾರ ಇದ್ದಿಲ್ಲ ಆಗ್ಲಿ ಎಜುಕೇಷನ್ ಲೋನ್ ದೊಂದು ಆಗ್ಲಿ ಎಜುಕೇಷನ್ ಮಲ್ಪಣಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮ ತೂವೊಂದುಲ್ಲು ಅಂಚ ಏನು ಹೇಳಿದ್ರು ಆ ಒಂಜಿ 13 ಜೋಕುಲು
ನಂಗೆ ಭಾರಿ ಹೆಮ್ಮೆ ಐಟ್ಲ ಪುತ್ತೂರದ 13 ಜೋಕುಲು ದುಂಬುದ ದಿನಟ್ಟು ಒಂಜಿ PUC ಮಲ್ತದ್ದು ಬರ್ತದೆ ದುಂಬು ಎಡ್ಡೆ ಹಾಕಲ ಹೈಯರ್ ಎಜುಕೇಷನ್ ಮಲ್ತಿರೋದು ಮಂಡ ಖಂಡಿತ ನಂಗೆ ಸಂತೋಷ. ಅಂಚಿನ ಬೇತೆ ಬೇತೆ ಜೋಕುಲು ನಮ್ಮ ಮೂಲೆಡ್ ಕಲ್ತೊಂದುಲ್ಲೆ ಐಕಾದ ನಮ್ಮ ಪ್ರಥಮ ಆದ್ಯತೆ ಪ್ರತಿ ಒಂಜಿ ನೆಟ್ಲ ನಮ್ಮ ವಿದ್ಯೆಗೆ ಪ್ರಥಮ ಆದ್ಯತೆ ಕೊರಡು ಪಂಡದು ಎನ್ನ ಕಳಕಳಿತ ವಿನಂತಿ ದಯಪಂಡ ಇನಿ ನಮ್ಮ ಒಂಜಿ ಮದಿಮೆಗೆ ಕೊರನೆಟ್ಲ ಮಸ್ತ್ ತೂತು ಒಂಜಿ ಇನಿತ್ತ ನಮ್ಮ ಬೆಂಗಳೂರದ ಅಧ್ಯಕ್ಷರು ಆರ ಟ್ರೆಜರರ್ ಸಂದರ್ಭಡು ಅವಾಗ ಕರಿಮಣಿ ತಿಕ್ಕೊಂಡಿದ್ದಾನೆ ಆ ಸಂದರ್ಭಡು ಎಂಕ್ಲು ಒಂಜಿ ಕರಿಮಣಿ ತರ್ಪದ ಪಂಡ ಆರು ಟ್ರೆಜರರ್ ದಿಪ್ಪನಾಗ ಒಂಜಿ ಕರಿಮಣಿ ಕೊರೋಡೇನು ಪಂಡ ಉದ್ದೇಶ ತರ್ಪ ಆಂಡ ಕೊರದು ಇಡೆಗೆ ಬರ್ತದೆ ಭಾರಿ ಬಂಗೋಡು ಇಡೆಗೆ ಕಣತ್ತು ಕೊರದು ಇಂದು ಮಲ್ಪನಾಗ ಅಕ್ಲು ಎಣ್ಮ ಪಂಡ ಕರಿಮಣಿ ಕಟ್ಟದು 2,000 ಜನ ಮದುವೆಂಗಿಗೆ ಪಿರ 3,000 ಜನ ಮದಿಮೆಗೆ ಸೇರಿದಂಚಿನ ವ್ಯವಸ್ಥೆ ಎಲ್ಲ ನಮ್ಮ ತೂತ ಅಂಚಾದ ಅವು ಖಂಡಿತ ಎನ್ನ ಲೆಕ್ಕೊಂಡು ಅವು ಫಲಪ್ರದ ಆಪುಜಿ ವಿದ್ಯಾದಾನ ಮಲ್ತನವು ಅವು ಖಂಡಿತ ಕಡೆ ಮುಟ್ಟಾಕ್ಲಿ ಪ್ರಯತ್ನ ನಮ್ಮದು ಮದುವೆ ಮಲ್ಪನಾವಡಿ ಇಲ್ಲು ಕಟ್ಟೋಲ್ಲ ಎಂಗ್ಲು ತೂತು ಕರಿಸತಿ 7 ಇಲ್ಲು ಎಂಗ್ಲು ವರ್ಲ್ಡ್ ಬಂಟ್ ಟ್ರಸ್ಟ್ ಇದು ಕೊರ್ನಾಗ ಒಂಜಿ ಇಲ್ಲದಾರು ಆರೆಗೆ 7 ಲಕ್ಷದ ಇಲ್ಲದ ಬಂದಾಗ ಆರು ಪಿರ 8 ಲಕ್ಷ ಸಾಲ ಮಲ್ತು ಎಂಗೆ 15 ಲಕ್ಷದ ಇಲ್ಲ ಅವ್ರು ಬಂದು போயிரு ಐಗೆ ಜೋರು ಮಲ್ತು 7 ಲಕ್ಷದ ಇಲ್ಲೇ ಕಟ್ಟಡ ಬೋಡ್ಚು ಬಂದು ಜೋರು ಮಲ್ತು ಹಿಡ್ತಕ್ಕ ಬುಕ್ಕ ಮಣಿಪದ ಕುಳಿದು ಕಟ್ಟಿಯರು ಅವು ಈ ಬಂಟರ್ನಾಗಲ್ಲ ಒಂಜಿ ಇಂದು ಐಟದಲ್ಲ ತಪ್ಪೊಂದು ಯಾರು ಮನ್ಪುಜಿ ದಯಪಂಡ ನಮ್ಮ ಒಂಜಿ ಹಾಮ ಇಪ್ಪುಡು ನಮ್ಮಟ ಒಂಜಿ ಚೂರು ಇತ್ತಿರಿಂದ ನಮ್ಮ ಐನು ಮಲ್ಲೆಟ್ಟು ತೋಜೋಡು ನೋಡ್ಬಿಟ್ಟು ನಮಕೊಂಜಿ ಅಂದು ಅವು ತಪ್ಪತ್ತ ಆಂಡ ವಿದ್ಯೆಡು ಐನು ತೋಜಾದು ಮುಖಾಯಿ ಮಲ್ಲ ಜನ ಅದು ಮಲ್ಲ ಹಾಮ್ ತೋಜಲ್ಲ ನಂಗೆ ಹೆಮ್ಮೆನೆ ಇನಿ ಏತೋ ಜನ ವಿದ್ಯೆ ಕಲ್ತದ್ದು ಮಲ್ಲ ಜನಕ್ಕಲಾದ ನಮ್ಮ ಸಮಾಜಡು ಮುಂಚೂರು ನಡೀತದೆ ನಂಗೆ ಒಂಜಿ ರೀತಿಯಲ್ಲಿ ಸಹಕಾರ ಮಲ್ಪನ ತೂವೊಂದುಲ್ಲ ಬುಗ ಬಂಟ ಸಮಾಜದ ಮಂಡ ಒಂಜಿ ಸಹಕಾರ ಮಲ್ಪನ ಸಮಾಜ ಐಟು 2 ಪಾತ್ರಜ್ಜಿ ಐಟು ಖಾಲಿ ಬಂಟ ಸಮಾಜಕ್ಕೆ ಮಾತ್ರ ಹಾಕಲ ಸಹಕಾರದ್ದು ಮಾತ ಸಮಾಜ ಎಲ್ಲ ತನ್ನೊಟ್ಟಿಗೆ ಒಂಜಿ ಜೋಡಿಸೋ ಒಂದು ಪೋಪುಣಂಚಿನ ಒಂಜಿ ಸಮಾಜ ಇತ್ತನ ಅವು ಬಂಟ ಸಮಾಜ ಅಂಚಾದ ನಮ್ಮ ಭಾರಿ ಹೆಮ್ಮೆಡು ಪಡೋದಿಲ್ಲ ಎಲ್ಲಂಜ ವಿದ್ಯಾದಾನ ಮಲ್ಪಡಾಗ್ಲಿಗೆ ಐತ ಒಟ್ಟಿಗೆ ಬೇತೆ ಬೇತೆ ರೀತಿಯಲ್ಲಿ ಸಾಧನೆ ಮಲ್ತರಾಗಲಿ ಗುರುತಿಸೋದು ಎಲ್ಲಂಜಿನ 12 ದಿನದ ಕಾರ್ಯಕ್ರಮ ಯಶಸ್ವಿ ಆಡು ಐಕೆ ನಮ್ಮ ಮಲ್ಪಡಂಜಿನ ಮಾತ ಕಾರ್ಯಕ್ರಮಗಳ ನಮ್ಮುನಂಚಿನ ಮಾಲಿಂಗೇಶ್ವರ ಆಶೀರ್ವಾದ ಇಪ್ಪಡೊಂದು ಪಂಡೊಂದು ಎಂಗೆ ಅವಕಾಶ ಕೊರನಂಚಿನ ಮಾತೆರಿಗೆ ಹೊಂದಿಸೋದೆ ನನ್ನ ಪಾತ್ರದ ಜೈ. ಪುತ್ತೂರು ತಾಲೂಕು ಬಂಟ್ ಸಂಘದ ಅಧ್ಯಕ್ಷರೇನಂಚಿನ ಕಾವು ಹೇಮನ ಶೆಟ್ರೆ ಅಂಚನೆ ವೇದಿಕೆಗೆ ಉಪಸ್ಥಿತರಿಪಂಚಿನ ಮಾತ ನಮ್ಮ ಮಾಜಿ ಅಧ್ಯಕ್ಷರೇ ಬೊಕ್ಕ ಸಂಚಾಲಕರೇ ಸಹ ಸಂಚಾಲಕರೇ ಕಾರ್ಯದರ್ಶಿ ಕೋಶಾಧಿಕಾರಿ ಅಂಜನೆ ವೇದಿಕೆ ಎದುರುಭಾಗಡೆ ಪಡೆದಿನ ಮಾತ ನಮ್ಮ ನಿರ್ದೇಶಕರು ಮಾತೃ ಸಂಘ ನಿರ್ದೇಶಕರು ಮುಲ್ಪದ ನಿರ್ದೇಶಕರೇ ಸಮಾಜ ಬಾಂಧವರೇ 12 ತಾರೀಕಿಗೆ ಇತನೇ ಪ್ರಾಸ್ತಾವಿಕವಾದ ನಮ್ಮ ಅಧ್ಯಕ್ಷರು ಪಂಡೇರು ದಾದಾ ಮಾತ ಕಾರ್ಯಕ್ರಮ ನಡೆಪೇರು ಬಂದಿದ್ದು ಬಾರಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಂದೆ ಬೇತೆ ಬೇತೆ ಪ್ರತಿಭೆ ಪುರಸ್ಕಾರಪ್ಪು ವಿದ್ಯಾರ್ಥಿ ವೇತನಪ್ಪು ಬೇತೆ ಬೇತೆ ಸಸ್ಯನಂಜಿನ ಸಾಧನೆ ಮಂತ್ರನಾಗ ಗುರುತಿಸಿ ಗೌರವ ವಿಸಾಪನ ಇಪ್ಪು ಅದ್ರ ಜೊತೆ ಆಡ ಈತ ಮಾತ ಮಲ್ಪುಡಂಡ ನಮ್ಮದಾದ ಮಲ್ಪುಡು ಇದು ಉಂಟದು ನಮ್ಮಲ್ಲಂತ ಜನನು ಸೇರ್ಸಾಪನ ಕೆಲಸ ಮಲ್ಪುಡು ಈ ಕಾರ್ಯಕ್ರಮ ಮಾತೆಲ್ಲ ಆವ ಭಾಗವರ್ದು ನಮ್ಮ ನಿರ್ದೇಶಕರಿರ್ತಾರೆ ಆ ಭಾಗವರ್ದು ಜನ ಸೇರಿಸೋಣ ಮಾತ್ರ ಅವು ಯಶಸ್ಸು ಸಾಧ್ಯತೆ ಉಂಟು ಪಂಡು ಜೊತೆಗೆ ವಿದ್ಯಾರ್ಥಿ ವೇತನ ಪ್ರತಿ ವರ್ಷ ಕೊರಪ ಈ ರೀತಿ ಈ ವರ್ಷ ಆಟದ ಭಾಗ ಕೊರಪಣೆ ಈ ರೀತಿ ಕೊರಪ ಮಸ್ತ್ ಜನ ಅಧ್ಯಕ್ಷರ ಪಂಡೆಗಡೆ ಮಾತ ಪ್ರಶಸ್ತಿ ಮಾತಾ ಸಾಧನದಾಗಲೇ ಗುರುತಿಸಿದಾಗ 350 ಜನಕ್ಕೂ ಆಪುನು 350 ಜನಕ್ಕಾಂಡ ಹಗಲು 350 ಕೊಂಚ 350 ಜನ ಹೇಳುದು ಆ ಥರ 1,000 ಟಾರ್ಗೆಟ್ ತೀವೊಂಡ ನಮ್ಮ 1,000 ಟಾರ್ಗೆಟ್ ದಿಂದ ಬರೋಡು ಬತ್ತಜಿದಂಡ ಅವು ಆ ಕಾರ್ಯಕ್ರಮ ಯಶಸ್ವಾರ ಆಪುಜಿ ಅಂಚಾದು ಮಾತಾರ ಲೈಕ್ ನಮ್ಮ ಜವಾಬ್ದಾರಿ ಕೆಲಸ ಮಲ್ತಾನೆ ಖಂಡಿತ ಬರ್ಪೇರು ಬಂದೊಂದು ಎಂಕ್ ಪಾತ್ಯ ಮಾಲಿಂಗ ದೇಶದ ಮಾತೆಲ್ಲ ಶಕ್ತಿ ಕೊಡು ಪಂಡದು ಅವಕಾಶಕ್ಕಾಗಿ ಕೊರನಂಜಿನ ಅಧ್ಯಕ್ಷರ ಮಹಾದೇವಿಗಳ ಒಂದು 17 ಪಾತ್ರ ಹಿರಿಯ ಬಂಟರ ಸಂಘದ ಸದಸ್ಯರನಕ್ಲೆ ಆತ್ಮೀಯರೇ ವಿಶೇಷದಾದಂತ ಪಂಡ ಈ ಪಾತಿರ್ನೇ ಜನ ಕಮ್ಮಿ ಬರ್ಪುಣ್ಣ ಅಂದ ಎಂಕ್ ನಾವು ಪೂರ ಪಾತಿರ್ ದೊಡ್ಡ ಕುಲ್ಲಕ್ಲೆ ಕುಲ್ಲದ ಕೆಬಿ ಕೊರಡೆ ಅಂದ ಕೊಂಡೆ ಕೆಬಿ ಮಲ್ಪೊಡೆ ಅಂದ ಅಕ್ಲೆ ಒಂಜಿ ವಿಶೇಷ ಉಂಡು ಹೇಮನತ್ತನ ಒಂಜಿ ಕನಸುಂಡು ಎಲ್ಲ ಪಾತಿರ್ ಅಂತ ಕಮ್ಮಿ ಮಲ್ಪುಂಡಮ್ಮ ಕಾರ್ಯಕ್ರಮನು ಪೊರ್ಲು ಮಲ್ಪುಂಡೆ ಅಂತ ಒಂಜಿ ಕನಸುಂಡು ಇನಿ ಮಾತ್ರ ಪಾತಿರ್ನೆ ಚಾವಡ್ಡೆ ಇನ್ನೊಂಜಿ ಧರ್ಮ ಚಾವಡ್ದ ಲೆಕ್ಕ ಮೂಡ್ದು ಬರೋದು ಒಂಜಿ ಕಲ್ಪನೆ ಇತ್ತು ನೆಂಕ್ಲೆ ಮಾಲಿಂಗೇಶ್ವರನ ಫೋಟೋ ಉಂಡು ತಿರ್ತು ನಾವು ಪೂರ ಕುಲೊಂದ ಎಡ್ಡೆ ವಿಚಾರಗಳು ಮುಲ್ಪ ಪುಟ್ಟದ ಬತ್ತು ನಾವು ಪೊರ್ಲ ಆಪುಂಡು ಪೆರ್ಮೆದ ಬಂಟೆ ಇರೋದು ಪುದಾರ್ದಿ ಒಂದ ನಮ್ಮ ಅವು ನಮ್ಮ ಬಂಟೆ ದೊಂಡ ಪೆರ್ಮೆದ ಏನು ಹಾಗೆ ಪೆರ್ಮೆ ಕಮ್ಮಿ ಆಪಣದ ಅನ್ನೆ ಪಲ್ಲೆಕ್ಕನೆ 7 ಲಕ್ಷ ಸಹಾಯಧನ ಕೊಂಡ್ರೆ 8 ಲಕ್ಷ ಸಾಲ ಮಲ್ಪೆರ್ಲೆ ರೆಡಿ ಇರಲಿ ಅವ್ರು ಈ ಕುಸಾಲಿಗೆ ಪಂಡೇರು ಸಾಲ ಮಲ್ಪುನಾಗ ಬಂಟೆಗೆ
ಸಾಲ ಕುಡಕೇನಾಗ ನಾಡವೇ ಅಂಚೆ ಬಂಟರಾಯನೆ ನಾಡವರ ಸಂಘ ನಿಖಿಲ್ನ ಅಂದು ಅವ್ರಿಗೆ ಭಾರಿ ಫೈನಾನ್ಸ್ದಾರ ಪಂಡ ಅಂತೀರ ಅಂಚೆದಾಲ ಹೆಜ್ಜೆ ಇದು ಪಂಡ್ಯಾನ ಬಂಟೆ ಸಾಲಲ್ಲ ಮಲ್ಪ ಇನ್ನು ಸಂದಾವಿಲ್ಲ ಪೊರ್ಲುಡು ಮಲ್ಪನಂಚೆ ಕಾರ್ಯಕ್ರಮ ಸುಮಾರು ಜನ ನಮ್ಮ ಮುಲ್ಪ ಗುರ್ತಿಸೋರು ಅಂಚಿನ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಕೆಲವು ಜನ ಪಂಡಿರಿ ಸನ್ಮಾನ ಪೂರ ಬೋಡಾಪುಣ 350 ಜನಕ್ಕೂ ಸನ್ಮಾನ ಮಲ್ಪುಣ ಒಂದು ಪೂರ ಬೋಡಾಪುಣ ಅಂದು ಅಂಡ ಒಂಜಿ ಮಲ್ಲ ತತ್ವಜ್ಞಾನಿ ಎರಿಕ್ ಬರ್ನ್ ಒಂದು ಪುಸ್ತಕ ಬರೀತಿರಾರು ಐಟ ಆರು ಎಂಚ ಪಂಪೇರಿದು ಅಂಡ ನಮ್ಮ ಐನಾಥ ಜನಕ್ಕಲಿನ ಮೆಚ್ಚೋಡಿಗೆ ಆಯನ ನಮ್ಮ ತುಳುಟ್ಟೆ ಒಂಜಿರು ಭಾರಿ ಮೆಚ್ಚಬೇ ಎಂದು ಬಂಡ ಆಯನ ಪ್ರೈಸ್ ಮಲ್ಪು ಆಯನ ಹೊಗಲೊಡುಂದತ್ತು ಆಯನ ಮೆಚ್ಚಿಸಂಡ ಆ ಸಮಾಜ ಒಂಜಿ ಎಡ್ಡೆ ಪೊರ್ಲಾಪುಣ ಒಂಜಿ ದೃಷ್ಟಿಕೋನದಿ ಒಂಜಿ ಧನಾತ್ಮಕವಾಯಿನ ಚಿಂತನೆ ತೊಟ್ಟು ಈ ಕಾರ್ಯಕ್ರಮ ನಡಪುಂಡು ಏನು ಮಾಡ್ಬಿಟ್ಟು ಎಲ್ಲಂಜಿ ಜನ ಖಂಡಿತ ಬರ್ಪೇರು 1,000 to 1,500 ಜನ ಬರ್ಪೇರು ಇಂಚ ಪಾಸಿಟಿವ್ ಅದು ಪಾತಿರ ಕಣ್ಣಮ್ಮ ಖಂಡಿತ ಎಲ್ಲಂಜಿ ಬರುವಿರು ದಯಂಡು ಈತ ಬರೋ ಸನ್ಮಾನ ಆನಾಗ ರಡ್ಡೆ ಎಂಕ್ ಬರಂದೆ ಗೊತ್ತಿಜ್ಜಿ ಎನ್ನ ಮೆಗ್ಗಿನ ಮಕ್ಕಳು ಸನ್ಮಾನ ಉಂಡು ಅಂಚನೆ ನಮ್ಮ ಸುಮಾರು ಜನ ಉಳ್ಳತ್ತು ಅಂಚದ ಆಗಿ ಸನ್ಮಾನ ಇಪ್ಪುಣ ನಾವು ಬರೋದು ಇಪ್ಪು ಅಂಚನೆ ಪೂರ ನಂಗೆ ಒಂಜಿ ಕನೆಕ್ಷನ್ ಇಪ್ಪುಂಡು ಆಗುಂಡು ಉಂಬಿಯಾಗುಂಡು ಬೊಕ್ಕ ಸಸ್ಯನ್ನೇ ಆರೆಗ್ಲ ಒಂಜಿ ಸನ್ಮಾನ ನಮ್ಮ ಒಟ್ಟಿಗೂ ಮಲ್ಪುಣೆ ದಾಯಿಂದ ಬಣ್ಣ ನಮ್ಮ ಒಟ್ಟಿಗಿತ್ತಿನ ಎಲ್ಲ ಮಲ್ಪುಣೆ ಪಿದಾಯದಾಗ್ಲ ಮಲ್ಪುಣೆ ಮಲ್ತದ ಆಯನ ಮೆಚ್ಚಿಸದು ನನಾತ್ ಮಲ್ಲ ಜನಕ್ಕಳು ಮೂರ್ದು ಬರಡು ಅಂದ್ಬಿಟ್ಟು ಒಂಜಿ ಚಿಂತನದೊಟ್ಟಿಗೆ ಚಾವಡ್ ಒಂಜಿ ಎಡ್ಡೆ ಚಿಂತನಾ ಚಾವಡಿ ಆತನೊಂದು ನನಾತ್ ಎಡ್ಡೆ ಚಿಂತನೆ ಬರಡು ಕಾರ್ಯಕ್ರಮಕ್ಕೆ ನಮ್ಮ ಪೂರ ಒಟ್ಟಿಗೂ ಕೆಲಸ ಮಲ್ಪಗಂದು ಎನ್ನ ಪಾತೆ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಈ ಒಂಜಿ ಆಮಂತ್ರಣ ಬಿಡುಗಡೆ ಸಮಾರಂಭಡು ఆయన ಅಧ್ಯಕ್ಷತೆಯನ್ನು ವಹಿಸಾತು ಈ ಕಾರ್ಯಕ್ರಮವನ್ನು ನದಪಾತ ಕೊರ್ನಂಚಿನ ನಮ್ಮ ಕಾವು ಹೇಮರಾಜ್ ಶೆಟ್ರೆ ನಮ್ಮ ಬಂಟರ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರುಗಳು ಆಯ್ನಂಚಿನ ಶಶಿಕುಮಾರ್ ಬಾಲೆಟ್ಟರು ದಯಾನಂದ ರೈಕುಳು ಬೂಡಿಯ ರಾಧಾಕೃಷ್ಣ ರೈಕುಳೆ ನಮ್ಮ ಈ ಒಂಜಿ ಮಾತೃ ಸಂಘದ ಪುತ್ತೂರದ ಸಂಚಾಲಕರಾಯಿನ ದುರ್ಗಾಪ್ರಸಾದ್ ರೈಕುಳೆ ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರೇ ಯುವ ಬಂಟ ಸಂಘದ ಅಧ್ಯಕ್ಷರೇ ಮೂಲು ಇಪ್ಪಣಂಚಿನ ನಮ್ಮ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿಲೆ ಕೋಶಾಧಿಕಾರಿಲೆ ಮೂಲು ಸೇರಿನಂತಿನ ಕಾರ್ಯಕಾರಿಣಿ ಸದಸ್ಯರೇ ಹಿರಿಯರಾಯಣ ದಂಬೆಕಾಂಡ ಸದಸ್ಯರೈಕ್ಲೆ ಅಂಚನೆ ಮಾತಾ ಬಂಧುಲೆ ಬಂಟ ಸಮಾಜದ ಕಾರ್ಯಕ್ರಮ ಪಂಡ ಅವು ಇಡೀ ಪುತ್ತೂರುಗೊಂಜಿ ಮಾದರಿ ಆತ ನಡಪಣಜಿನ ಕಾರ್ಯಕ್ರಮ ಕರಿಯೋಶ ನಮ್ಮ ಬಂಟ ಸಮಾಜದ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಅಂತ ಒಂಜಿ ಎಡ್ಡೆ ರೀತಿಯ ಸಂದೇಶ ಇನಿ ಸಮಾಜಕ್ಕೂ ಪೋತುನು ಇನಿ ಬಾಕಿ ಸಮಾಜದಕ್ಕೆಲ್ಲ ನಮ್ಮ ಸಮಾಜದ ಕಾರ್ಯಕ್ರಮವನ್ನು ತೂತು ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಪಾಡೊಂದುಳ್ಳೇರು ಇನಿ ಬಂಟ ಸಮಾಜಡು ಇತ್ತಿನ ವ್ಯಕ್ತಿಲು ನಾಯಕತ್ವ ಗುಣ ಇತ್ತದು ಇನಿ ಬೇತೆ ಬೇತೆ ಕ್ಷೇತ್ರಡು ಇನಿ ಸಾಮಾಜಿಕವಾದಿಪ್ಪಡು ಶೈಕ್ಷಣಿಕವಾದಿಪ್ಪಡು ಧಾರ್ಮಿಕವಾದಿಪ್ಪಡು ಬೇತೆ ಬೇತೆ ಕ್ಷೇತ್ರಡು ನಾಯಕತ್ವ ಕೊರ್ನಂಚಿನ ಒಂಜಿ ಸಮಾಜ ಪಂಡ ಅವು ಬಂಟ ಸಮಾಜ ಇನಿ ಅಂಚಿನ ಬಂಟರ್ನಾಕ್ಲೆ ಪೂರ ಇನಿ ಸನ್ಮಾನ ಮಲ್ಪನಂಚಿನ ಒಂಜಿ ಗುರ್ತಿಸೋಂಚಿನ ಕಾರ್ಯಕ್ರಮನು ಎಲ್ಲಂಜಿ ದೀವಂತನು ಐನ ಒಟ್ಟಿಗೆ ಇನಿ ವಿದ್ಯಾರ್ಥಿ ನಕ್ಲು ಕಲ್ತನಕ್ಲು ಎಡ್ಡೆ ಮಾರ್ಕದ ಎತ್ತನಕ್ಲೆಲ್ಲ ಗುರ್ತಿಸೋಣಂಚಿನ ಐನ ಒಟ್ಟಿಗೆ ಸಾಧಕರನ್ನು ಗುರ್ತಿಸೋಣಂಚಿನ ವ್ಯವಸ್ಥೆಯನ್ನು ಪುತ್ತೂರು ಬಂಟ ಸಂಘ ದೀವಂತನು ಈ ಕಾರ್ಯಕ್ರಮ ಯಶಸ್ವಿ ಅವಡ್ನಾಂಡ ನಮ್ಮ ಮಾತ ಬಂಟ ಸಮಾಜದಾಗಲು ಪುತ್ತೂರದಾಗಲು ಸೇರೋಡು ಪಂಪಣ ಒಂಜಿ ವಿಚಾರೋಡು ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡು ಈ ಮುಲ್ಪ ಮಲ್ತದೇರು ಅದಕ್ಕೋಸ್ಕರ ಇನಿ ಸುದ್ದಿ ಮಾಧ್ಯಮದಕ್ಕೆಲ್ಲ ಲೈವ್ಡ್ ಉಳ್ಳೇರು ಬಹುಶಃ ಅಕ್ಲೆಡ್ಲ ವಿನಂತಿ ಮಂತೊನ್ನೆ ಪುತ್ತೂರು ಬಂಟ ಸಮಾಜದಾಗಲು ಈ ಒಂಜಿ ಕಾರ್ಯಕ್ರಮಡು ಸಂಪೂರ್ಣವಾದ ತೊಡಗಿಸೋಡು ಮೆಕ್ಲ ಮುಖಾಂತರಲ ನಮ್ಮ ಬಂಟ ಸಮಾಜ ವಿನಂತಿನ ಮಂತೊನ್ನೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡನಂಡ ನಮ್ಮ ಪ್ರತಿ ಬಂಟೆರ್ಲ ಈ ಕಾರ್ಯಕ್ರಮಡು ಭಾಗವಹಿಸೋಡು ಈ ಸಂದರ್ಭಡು ವಿನಂತಿ ಮಂತೊಂದು ಎನ್ನ ರಡ್ಡು ಪಾತ್ರೆಡು ಉಂತ ಪ್ರೀತಿದ ಬಂಟ ಬಂದುಲೆ ಅಂಚೆ ದಿಕ್ಕುದ ವೆದುರು ಇಪ್ಪುನ ಎನ್ನ ಮೋಕೆದ ಬಂದುಲೆ ಎಲ್ಲಂಜಿ ಜುಲೈ 16ನೇ ತಾರೀಕು ಪೆರ್ಮೆದ ಬಂಟೇರು ಪನ್ಪುನ ಒಂಜಿ ಕಾರ್ಯಕ್ರಮನು ನಮ್ಮ ಬಂಟರ ಸಂಘದ್ದು ಆಯೋಜನೆ ಮಂತದ ಅವಕ್ಕೆ ಸಾಧಕರಿಗೆ ಸನ್ಮಾನ ಬೊಕ್ಕ ಕೆಲವು ನೆಟ್ಟು ಪುರಸ್ಕಾರ ವಿದ್ಯಾರ್ಥಿ ವೇತನ ಪಕ್ಕ ಸಹಕಾರಿ ಸಂಘಗಳು ಪೂರ ಸದಸ್ಯರಾಯಿನಕ್ಲಿನ ಅಧ್ಯಕ್ಷರಾಯಿನಕ್ಲಿಗೆ ಸನ್ಮಾನ ಪೂರ ಉಂಡು ಆ ಕಾರ್ಯಕ್ರಮನು ನಮ್ಮ ಪೂರ ಬಂಟ ಬಾಂಧವ್ಯರು ಬತ್ತದು ಯಶಸ್ವಿ ಮನ್ಪೊಡು ಮಾತ ಸಹಕಾರ ಕೊರಡು ಪಂಡದು ಯಾನ್ ಕೇಂಡೊನ್ಬೆ ಬೊಕ್ಕ ಅಂಚನೆ ನಮ್ಮ ಮಹಿಳಾ ಸಂಘದ್ದು ಆಟಿದ ಕೂಟ ನಡಪೆರಂಡು ಐಕ್ ನಮ್ಮ ಅಧ್ಯಕ್ಷರು ಪಂತೇರಿ ಈ ಸರ್ತಿ ನಮ್ಮ ಮಾತ ಆಂಜವು ಪೊಂಜವು ಮಾತ ಒಟ್ಟಿಗೆ ಆಟಿದ ಕೂಟ ಮನ್ಪುಗ ಅಂಚ ಅವೇನೆಂಕ್ಲ ಆವು ಪಂಡ ಭಾರಿ ಖುಷಿ ಆಣಿ ಎಂಕ್ಲೆಗ್ ಅಂಚಾದಿಪ್ಪುನಾಗ ಆ ಆಟಿದ ಕೂಟಗಳ ಆಗಸ್ಟ್ 3ನೇ ತಾರೀಕು ಆಯರ ಉಂಡು ಆದಿತ್ಯವಾರ 2 ಗಂಟೆಗೆ ಸ್ಟಾರ್ಟ್ ಬಯ್ಯ ಮುಟ್ಟ ಉಂಡು ಮಾತ ವಿಧ ವಿಧದ ಅಡಿಗೆ ಮಂತದ ಕನತ್ತದು ಮಾತೆರ್ಲ ಗಮ್ಮತ್ತು ಮನ್ಪೆರುಂಡು ಅಂಚಾದಿಪ್ಪುನಾಗ ಮಾತ ನಮ್ಮ ಬಂಟ ಬಾಂಧವ್ಯರು ನೆಟ್ಟು ಭಾಗವಹಿಸದು ಮಾತ ನಮ್ಮ ಆಟಿದ ಕೂಟಲ್ನ
ಬೊಕ್ಕ ನಮ್ಮ ಎಲ್ಲ ಪೆರ್ಮೆದ ಬಂಟೇರು ಕಾರ್ಯಕ್ರಮನ ಯಶಸ್ವಿ ಮನ್ಪೋಡು ಪಂಡದು ಯಾನ ಈ ಮೂಲಕ ಕೇಳುಂದು. ಬಂಟರ ಸಂಘ ಪುತ್ತೂರು ತಾಲೂಕು ದೇನ ಒತ್ತಿಡ್ದು ತಿನ್ನಟ ಮಲಮಲ್ಲ ಶೋಕುತ ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ನಡತ್ತಂಡು. ಈ ವರ್ಷ ನಮ್ಮ ಹೇಮನಾಥ್ ಶೆಟ್ಟರು ಅಧ್ಯಕ್ಷರಾತು ಅವ್ರನ್ನ ಸಾರಥ್ಯೋಟು ನಡಪುನಂಚಿನ ಈ ಪೆರ್ಮೆದ ಬಂಟೇರು ಪನ್ಪುನ ಕಾರ್ಯಕ್ರಮಕ್ಕೂ ನಮ್ಮ ಯುವ ಬಂಟರ್ನ ಲೆಕ್ಕಡ ಪೂರ್ಣ ರೀತಿಯ ಸಹಕಾರ ಪ್ರೋತ್ಸಾಹ ನಮ್ಮ ಕೊರಿಯರ ಸಿದ್ಧವುಲ್ಲ. ಈಗಲೂ ಈತನೇಟ ಯುವ ಬಂಟರ ಸಂಘದ ಕಾರ್ಯಕ್ರಮಗೂ ತಾಲೂಕು ಬಂಟರ ಸಂಘ ಇಪ್ಪು ಬಂಟರಾಯನೆ ನಾಡವರ ಮಾತೃ ಸಂಘ ಇಪ್ಪು ಮಹಿಳಾ ಬಂಟರ ಸಂಘದಲ್ಲಿ ಎಡ್ಡೆ ಪ್ರೋತ್ಸಾಹನ ಕೊಡ್ತಾರೆ, ಬೆಂಬಲನ ಕೊಡ್ತಾರೆ. ಅಂಚನೆ ನನ್ನ ಡಿಸೆಂಬರ್ದೊಳಗೆ ನಮ್ಮಲ್ಲ ಒಂಜಿ ಮೂಜಿ ಪ್ರೋಗ್ರಾಮ್ ಮಲ್ಲಮಲ್ಲ ಒಂಜಿ ಅಷ್ಟಮಿದ ಕೂಟ ಕೆಸರಡೊಂಜಿ ದಿನ ನಮ್ಮ ಯುವ ಸಾಧಕರಿಗೆ ಒಂಜಿ ಟ್ರೈನಿಂಗ್ ಕೊರ್ಪುನಂಚಿನ ಕಾರ್ಯಕ್ರಮ ಬುಕ್ಕ ಸತ್ಯನಾರಾಯಣ ಪೂಜೆ ಎಂದು ಪೂರ ಮಾಲ್ಪೇರ ಉಲ್ಲ ಕೋಡೆ ಒಂಜಿ ಟರ್ಮ್ ನಾವು ಮುಗಿಂಡು ಅಸಿಸ್ಟೆಂಟ್ ಗವರ್ನರ್ ಆತಿತ್ತೆ ಆ ಜವಾಬ್ದಾರಿ ಕೋಡೆಗೆ ಆಂಡು ನಾನು ಒಂಜಿ ಯುವ ಬಂಟರ ಸಂಘನ ಒಂಜಿ ಎಡ್ಡೆ ಪುದರ್ ಬರ್ಪುನಂಚಿನ ಕೆಲಸ ನಮ್ಮ ಮಾಲ್ಪೇರ ರೆಡಿ ಉಲ್ಲ ನಿಗ್ಲನ ಪೂರ ಆಶೀರ್ವಾದ ಇಪ್ಪಡನ್ನು ಅನ್ನೋದು ಎರಡು ಪಾತ್ರ ಉಂಟಪ್ಪ. ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು, ನೆಹರು ನಗರ, ಪುತ್ತೂರು. ಅನುಭವಿ ಅಧ್ಯಾಪಕ ವೃಂದದಿಂದ ಬೋಧನೆ, ವಿಶಾಲ ಜ್ಞಾನ ಭಂಡಾರವನ್ನ ಹೊತ್ತ ಗ್ರಂಥಾಲಯ, ವಿಶಾಲವಾದ ಪ್ರಯೋಗಾಲಯಗಳು. ನೀಟ್, ಜೆಇಇ, ಸಿಇಟಿ ಹಾಗೂ ಸಿಎ ಫೌಂಡೇಶನ್ ಕೋರ್ಸ್ಗಳಿಗೆ, ಐಎಎಸ್, ಐಪಿಎಸ್ ನಂತಹ ಸ್ಪರ್ಧಾತ್ಮಕ ಪರೀಕ್ಷೆಗಳಿಗೆ ತರಬೇತಿ. ವಿಕಸನ ಟಿವಿ ಹಾಗೂ ರೇಡಿಯೋ ಪಾಂಚಜನ್ಯ 90.8 FM. ಕಾಲೇಜು ಬಸ್ ವ್ಯವಸ್ಥೆ, ಕ್ರೀಡೆಗೆ ಒತ್ತು ಕೊಟ್ಟು ವಿಶಾಲವಾದ ಕ್ರೀಡಾಂಗಣ. ವಿದ್ಯಾರ್ಥಿನಿಯರಿಗಾಗಿ ಕಾಲೇಜ್ ಕ್ಯಾಂಪಸ್ನಲ್ಲೇ ಪ್ರತ್ಯೇಕ ವಸತಿ ನಿಲಯಗಳು. ಅರ್ಹ ಬಡ ಪ್ರತಿಭಾವಂತ ವಿದ್ಯಾರ್ಥಿಗಳಿಗಾಗಿ ಹಲವು ವಿದ್ಯಾರ್ಥಿ ವೇತನಗಳು. ಪ್ರತಿ ವರ್ಷವೂ ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸಾಧನೆಗೈಯುತ್ತಿರುವ ವಿದ್ಯಾರ್ಥಿ ಸಮೂಹ. ನಮ್ಮಲ್ಲಿ ಲಭ್ಯವಿರುವ ಕೋರ್ಸ್ಗಳು: ವಿಜ್ಞಾನ ವಿಭಾಗ, ಪಿಸಿಎಂಬಿ, ಪಿಸಿಎಂಸಿ, ಪಿಸಿಎಂಎಸ್, ಪಿಸಿಎಂಎ. ವಾಣಿಜ್ಯ ವಿಭಾಗ, ಎಸ್ಸಿಬಿಎ, ಎಸ್ಸಿಬಿಎ, ಇಸಿಬಿಎ. ಕಲಾ ವಿಭಾಗ, ಎಚ್ಇಪಿಎಸ್. ಭಾಷೆಗಳು: ಇಂಗ್ಲಿಷ್, ಕನ್ನಡ, ಹಿಂದಿ, ಸಂಸ್ಕೃತ. ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು, ನೆಹರು ನಗರ, ಪುತ್ತೂರು. 80737 00468 81050 72386. ವೆಬ್ಸೈಟ್ www.vivekanandapuc.com.